ಯಾನು ಈ ತುಳು ನಾಟಕ ಒಂಜಿ ಇರುವ ಬರೆದ ಕನ್ನಡ ಏನು ಕೊಂಕಣಿ ಒಂಜಿ 11 ನಾಟಕ ಬರೆದ ಟ್ಯಾಲೆಂಟ್ 1% ಇತ್ತನಲ್ಲ ಅದೃಷ್ಟ ಸ್ವಲ್ಪ 90%. ಸ್ಟೇಜ್ ಈತ್ ಶೋಸ್ ಮಂತದಾರು ಇರ್ದಕ್ಕ ರಂಗಭೂಮಿ ಈತ ನಟನೆ ಮಂತದಾರು ತುಳು ಸಿನಿಮಾ ರಮಣಂದರ್ ಏನ್ ದೈಲೆ ಪೂಜಾರಿ ಎಲ್ಲ ಅವೇ ಗೊತ್ತು ಎಂಕ್ಲ ಅವು ಯಕ್ಷ ಪ್ರಶ್ನೆ ಎಂಚ ಕ್ಯಾರೆಕ್ಟರ್ ಇಂಚ ಕ್ಯಾರೆಕ್ಟರ್ ಒಂದು ಅಂದ ಓಕೆ ಮಾಡಿ ಓಕೆ ಮಲ್ಪೆ ಪಾತ್ರ ಕನ್ನಡ ತುಳು ಅದು ಕನ್ನಡ ಉಂಡು ಈಗ ತುಳು ಬೋರ್ಡ್ ಬಂಡೆ ಡೈಲಾಗ್ ಬೋರ್ಡ್ ಅಂತ ಹೇಳಲ್ಲ ಡೈಲಾಗ್ ಬರೋದು ಕಡೆ ಹೊಡಿ ನೀವು ಖುಷಿ ಹೇಳ್ಬೇಕು ಬರ್ತದ ಟೇಕ್ ಒಂಜಿ ಟೇಕ್ ಬೆಂಗಳೂರು ಪ್ಯಾಲೇಸ್ ಬೊಂಬಾಟ್ ಸಿನಿಮಾ ತೂಪುನಂಚಿನ ಮಾತ ತುಳು ಪ್ರೇಕ್ಷಕರಿಗೆಲ್ಲ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ನಮ್ಮ ಚಾನಲ್ ಮಸ್ತ್ ಸಂದರ್ಶನలు ಬರೋಂದು ಕಲಾವಿದರ್ನಕನ ಮಸ್ತ್ ಜನ ಕಲಾವಿದರ್ನ ಬಗ್ಗೆ ನಿಕುಲು ಕೇನೊಂದುಲ ಉಪ್ಪರು ನಿಕುಲು ಮೇನ್ ಸ್ಟ್ರೀಮ್ ಉಡುಪುನ ಕಲಾವಿದರ್ನ ಬಗ್ಗೆ ಸಂದರ್ಶನ ಮನ್ಪರು ಸರ್. ನನಲ ಮಸ್ತ್ ಕಲಾವಿದರು ತೆರೆ ಮಾರಿಟ್ಟು ಬಾಕಿ ಆತೀರಿ ಅತನ ಆಲ್ರೆಡಿ ಫೇಮ್ ಉಪ್ಪುನ ಕಲಾವಿದರೇ ಅಕಲ್ನ ಸಂದರ್ಶನ ನನಲ ಆತಜಿ ಬಂಡದು ಒಂಜಿ ವಿಶೇಷ ಅಂದ್ ಪಾನೊಲಿ ತುಳು ಚಿತ್ರರಂಗ ಅತನ ನಾಟಕ ರಂಗಡ್ ಕರಿನ 30 ವರ್ಷದಿಂದ ಒಂಜಿ ಸೇವೆ ಸಲ್ಲಿಸ ಒಂದು ಅಂಚಿನ ಕಲಾವಿದೆ ಅಂಚಿನ ಬರಹಗಾರೆ ನಿರ್ದೇಶಕಿ ರಮಾನಂದ್ ನಾಯಕ್ ಜೋಡು ರಸ್ತೆ ನಮ್ಮೊಟ್ಟಿಗೆ ನೀ ಅತಿಥಿಯಾದರು ಬೈದಿರು. ಬಹುಶಃ ಡಿಜಿಟಲ್ ಮಾಧ್ಯಮ ಅರ್ನ ಎಂದು ಸುರೂತ ಸಂದರ್ಶನ ಬಂದಿಯಾನ ಎನ್ನುವೆ ಇನಿ ನಮ್ಮ ಅತಿಥಿಯಾದ ಬೈದಿನಂಚಿನ ರಮಾನಂದ್ ಅಣ್ಣನ ಸ್ವಾಗತ ಅನ್ಪುಗ. ರಮಾನಂದ್ ಅಣ್ಣ ನಮಸ್ತೆ. ಎಂಚೊಲ್ಲರು ಎಂಚ ಪೋವೊಂದುಂಡು ಲೈಫ್ ಮಾತ್ರ ಎಸ್ ಇನ್ನು ವಿಶೇಷವಾದ ನಮ್ಮ ಒಂಜಿ ಡಿಜಿಟಲ್ ಮಾಧ್ಯಮ ಇರ್ನೊಂಜಿ ಸುರೂತ ಸಂದರ್ಶನ ಬಂದು ಎನ್ನುವೇನು ಸಂದರ್ಶನಕ್ಕೆ ಬರ್ಪನ ಹಿಡಿದು ತುಂಬು ಇರ್ನ ಬಗ್ಗೆ ಒಂತೆ ನಾಡಿಯನ್ ಯೂಟ್ಯೂಬ್ ಮಾತ ಓಲ್ಲ ವಿಡಿಯೋಸ್ ಇಜ್ಜಿ ಓಲ್ಲ ಸಂದರ್ಶನಲಿಜ್ಜಿ ದಾಯಗ ಅದು ಸುಲ್ಕಾದ ಮಾತ್ರ ನಮಸ್ಕಾರ. ದಯಪಂಡ ಒಂದು ಎಲ್ಲ ಫಿಲ್ಮ್ದ ಲೈವ್ ಪೂರ ಟಿವಿ ಮಸ್ತ್ ಬೈದಲ್ಲ ಒಂದು ಸಂದರ್ಶನ ಬೈಜಿ ದಾಯಗನ್ನು ಗೊತ್ತಿಜಿ ಏರ್ಲೈನ್ ಅಲ್ಲೇ ಉಜ್ಜಿಯರು ಅಂಚ ಗೊತ್ತಿಜಿ. ಇದ ರಮಾನಂದಣ್ಣನ ಒಂಜಿ ಸ್ಟಾರ್ಟಿಂಗ್ ಹಿಡ್ದು ಕೇನು ಪಂದಂಡ ಅರ್ನ ಪುಟ್ಟು ಓಲಾಂಡ್ ಅರ್ನ ಪಪ್ಪಮ್ಮ ಏರು ಆಲ ಒಲ್ಪದಾರು ಯಾನ್ ಪುಟ್ಟದಿನಿ ಜೋಡಸ್ತೆ ಕಾರ್ಕಳ ಜೋಡಸ್ತೆ ಪಪ್ಪನ ಬುದಾರ್ ಗೋವಿಂದ ನಾಯ್ಕ ಅಮ್ಮ ಕುಸುಮಾ ನಾಯ್ಕ ಜೋಡಸ್ತೆ ಪುಟ್ಟದಿನಿ. ಏತ್ ಜನ ಜೋಕುಲ್ ನಿಕುಲ್ ಎಂಕುಲ್ ಒಟ್ಟು 4 ಜನ 3 ಜಾಣಲು ಅಕುಲ್ ದಾದ ಮಂತೊಂದುಲ್ಲ ಮೆಗ್ಗೆ ಒಂಜಿ ಪ್ರೈವೇಟ್ ಒಂದಿಟ್ಟು ಬೇಲ ಬುಕ್ಕೊರಿ ಮೆಗ್ಗೆ ಬ್ಯಾಂಕ್ ಕೊಡಲ್ಲ ಶಿವಾನಂದ ಮಿಮಿಕ್ರಿ ಶಿವಾನಂದ ಮುಖ ಮೆಗ್ದಿ ಮದ್ನಾಡು ಬ್ಯಾಂಗ್ಳೂರು. ಪಪ್ಪಮ್ಮನ ಬಗ್ಗೆ ಏನು ಬಂದಂಡ ಅಕುಲ್ ದಾದ ಮಂತೊಂದು ಇತ್ತೇರು ದುಂಬು ಎಂಕಲ್ನ ಹೋಟೆಲ್ ಇತ್ತು ನಾನು ಜೋಡಿಸ್ತೇನೆ ಹೋಟೆಲ್ ಬೇರೆ ಅಂತ ಎಲ್ಲ ಒಟ್ಟಿಗೆ ಇತ್ತೆ ಇತ್ತೆ ಪಂಡ ಅವ್ರು ಡೆಮಾಲಿಸ್ ಆಗಿತ್ತು ಬೇರೆ ಬಿಲ್ಡಿಂಗ್. ರಮಾನಂದನ್ ನಮ್ಮ ರಂಗಭೂಮಿ ಸಿನಿಮಾ ರಂಗಡ್ ಪೂರ ತೂತ ಅರ್ನ ಜೀವನೋಪಾಯಗ್ ಈ ಕಲೆ ಅವೇನ್ ಪೂರ ಬುಡ್ದು ಬೆದ್ದದಲ್ಲ ಮಂತೊಂದು ಉಲ್ಲೇರ ಬೆದ್ದದಲ್ಲಿ ಸಂಪೂರ್ಣ ಕಲೆಕೆ ನಾಟಕ ಕಾಮಿಡಿ ಶೋ ಸಿನಿಮಾ. ಹೋಟೆಲ್ ಇತ್ತನೊಂದು ಪಂಡರಿ ನ ಪಪ್ಪ ಅಮ್ಮಕ್ ಆ ದಿನಕ್ಲೆ ನೆನಪು ಮಂತೋನಿಲ್ಲ ಸ್ಟಾರ್ಟಿಂಗ್ ಡೇಸ್ ಜೋಕುಲು ಉಪ್ಪುನಾಗ ಎಂಚ ಜೀವನ ನಡಪ ಹೊಂದಿತ್ತೀರು ಬಂಗದ ಜೀವನನ ಬಂಗೋಡೆ ಆಂಡಲ ತೊಂದರೆ ಇದ್ದಿ ಮನಸ್ಸಿಗೆ ತೊಂದರೆ ಇದ್ದಿ ಹೋಟೆಲ್ ದಾದ ಕಲ್ತದರಿ ನಾನು ಸೆಕೆಂಡ್ ಪಿ ಯು ಸಿ ಕಲ್ತಿ ಫೈಲ್ ಸೆಕೆಂಡ್ ಪಿ ಯು ಸಿ ಒಕ್ಕ ನೆಕ್ಸ್ಟ್ ದಾದ ಅಂತಾರೆ ನೆಕ್ಸ್ಟ್ ಅವೇ ನಾಟಕ ರಂಗಡಿ ನೆಟ್ಟೆ ನೋವಿಡಿ ಮಂಚದು ಇದು ಒಲವು ಎಂಚ ಸ್ಟಾರ್ಟ್ ಆಯ್ತು ರಮಾನಂದಣ್ಣೆ ಎಂಕುಲ್ ಮಸ್ತ್ ವರ್ಷದಿರ್ನ ಬಗ್ಗೆ ಕೇಂದ್ರ ತೂತ ಈ ಸಿನಿಮಾದ ಒಲವು ಅಥವಾ ನಾಟಕದ ಒಲವು ಒಲ್ತಿರ್ದು ಶುರುವಾಂಡ್ ಏರಿಯನ್ ಇನ್ಸ್ಪೈರ್ ಮಂತಿನಕೊಲ್ ರಂಗಭೂಮಿಗೆ ಬರ್ಪಿಲ್ಲ. ನಾಟಕದ ಶುರುವಾಯಿನ ಪಂಡ ಏನ್ ಪ್ರೈಮರಿ ಡಿಪ್ಪನಾಗ ಪಂಡ ವಾರ್ಷಿಕೋತ್ಸವ ನಾಟಕ ಅಂತ ಅಂಚೆ ಎಂಕುಲ ಒಂಜಿ ನಾಟಕದ ಮಲ್ಪುಡಿಂದ ಆಸೆ ಇತ್ತು ಎಂಕಲ್ ಚಾನ್ಸ್ ಕೊರ ದಯಬಂಡ ಎಂಕುಲ್ ಕಲ್ಪನೆ ಇಟ್ಟು ದಟ್ಟೆ ಹುಷಾರಿತ್ತಿನಾಗಲೇ ಮಾತಾಡ್ತಾನೆ ಅಂಚ ಮಸ್ತ್ ತೂವಂದಿತ್ತೆ ಎಂಕುಲ್ ನಾಟಕ ಮಲ್ಪುಡು ಆವಿಡ ಬೊಕ್ಕ ಒಂಜಿ ಮನಸ್ಸ ಇತ್ತೆ ಏರ್ಲ ಚಾನ್ಸ್ ಕೊರ್ಪುಗಿರು ಐಕೋಸ್ಕರನೇ ನಾನು 2ನೇ ಕ್ಲಾಸ್ ನಾಟಕ ಬರೆದು
ಐಡ್ ಬಗ್ಗೆ ಪ್ರದರ್ಶನ ಮಾಡ್ತೇವೆ. ಓ ಭಾಷೆ ಅಂತಿನ ತುಳುಟು ದಾದೆ ಟೈಟಲ್ ಬದುಕುಡು ಒಂಜಿ ನಿಗೂಢ ಕಥೆ ಒಂಜಿ ಗಂಟೆದ ನಾಟಕ. ಯಾನೆ ಬರೆದು ಡೈರೆಕ್ಷನ್ ಮಾಡ್ತದೆ ಏನು ಸುಡುತ್ತ ನಾಟಕ ಅಲ್ತು ಸುರ ರಂಗಭೂಮಿ. ಈ ಪ್ರೊಫೆಷನಲ್ ನಾಟಕಕ್ಕೆ ಬರ್ಪು ನೀಡದು ದುಂಬು ಉಂಡತೆ ಇದು ಹವ್ಯಾಸಿ ಅದು ಕಲ್ತೊಂದು ಉಪ್ಪು ನೀಡದು ಬೊಕ್ಕ ಮಂತರಂದು ಬಂಡರತೆ ಅಂಚೆ ಏತ ನಾಟಕಲೆಂದು ಬರೆಯುತ್ತಾರೆ. ಯಾನು ಈ ತುಳು ನಾಟಕ ಒಂಜಿ ಇರುವ ಬರೆದೆ, ಕನ್ನಡ ಒಂಜಿ ಏನು ಕೊಂಕಣಿ ಒಂಜಿ 11 ನಾಟಕ ಬರೆದೆ. ಇತ್ತೆ ಮುಟ್ಟನ ಇದ ಮುಟ್ಟ ನಾನು ಬರೆಯ ಒಂದು ಎಲ್ಲ ಇತ್ತು. ನಾನು ದುಂಬು ತೂಡು ಹೊಸ ನಾಟಕ ಒಂಜಿ ರೆಡಿ ಇತ್ತೆ ರಮಣಂದಿರ್ನ ಎಂಕ್ಲಿಗೆ ಪುದರ್ಕೆ ಎನ್ನ ತಕ್ಷಣ ಎಂಕ್ಲಿಗೆ ಅರ್ನ ಗೊತ್ತಿಪ್ಪು ನೇಪರ್ದಂದು ಪನ್ನಗ ಅರ್ ಬಲೆ ತೆಲಿಪಲೆಗೆ ಬತ್ತಿ ನಡೆದು ಬೊಕ್ಕ ಐದು ದುಂಬಾರಿ ಏರು ಒಲ್ಪದರೆ ಎಂಕ್ಲಿಗೆ ದಾಲ ಗೊತ್ತಿತ್ತಿಜಿ ಒಂಚೂರು ಐತ ಪಿರೋದ ವಿಷಯ ಏನು ಎಂಕ್ಲೆ ಪನ್ಲೆ ಬಲೆ ತೆಲಿಪಲೆದ ಬಗ್ಗೆ ಏನು ಬರ್ಪೆ ಐದು ಒಂಚೂರು ದುಂಬದ ವಿಷಯ ಪನ್ಲೆ ಐದು ದುಂಬು ಎಂಚೆತ್ತ ನೀಕನ ತಂಡ ಒಲ್ತು ಶುರುವಾಂಡು ಏರು ಪೂರ ಇತ್ತೇರಿ ಟೀಮ್ ಮಾಡು ಬಲ್ಲೆ ತೆಲ್ಪಲೆ ದುಂಬು ಎಂಕುಲೊಂಜಿ ಫಸ್ಟಿಗೆ ಏನ ಪ್ರೊಫೆಷನಲ್ ಒಂಜಿ ನಾಟಕ ಸ್ಟಾರ್ಟ್ ಮಾಡ್ತೀನಿ. ಪಲ್ಲವಿ ಕಲಾವಿದ ಕಾರ್ಲ ದಿನೇಶ್ ಪ್ರಭು ಕಲ್ಲರ್ತೀನಿ ಐಟ್ ಯಾನೆ ಬರೆದ ನಾಟಕ ಪ್ರದರ್ಶನ ಆತಿನಿ ಬೇತೇನೆ ಬಂದ ನಾಟಕ ಐಟ್ ಎಂಗುಲ್ ಪುರ ಒಟ್ಟಿಗಿತ್ತು. ಸುನಿಲ್ ನೈಗುಡ್ಡೆ, ವಸಂತ್ ಮನಿಯಾಲ್, ಸುಮಾರು ಜನ ಆರ್ಟಿಸ್ಟ್ ಆಗಲಿದ್ದಾರೆ. ವಾ ಟೈಪದ ನಾಟಕ ಅವು ಸಾಮಾಜಿಕ ನಾಟಕ, ಕಾಮಿಡಿ ಸೆಟ್ಟಿಂಗ್ ಇದ್ದೆ ನಮ್ಮ ಐತೆ ನಾರ್ಮಲ್ ನಾಟಕ ಬರ್ತದೆ ಅಂಚ ಸೆಟ್ಟಿಂಗ್ ನಾಟಕ ಅದಕ್ಕೆ ಸ್ಟಾರ್ಟ್ ಆಯ್ತು. ಐದು ಮುಸ್ಲಿಮ್ ನಾಟಕ ಬರೋ ಮಸ್ತ್ ಮಾಡಿದೆ ಅದಕ್ಕೆ ಯಾನ್ ಬರೆದಿತ್ತು ನದ್ದು ಬೇತೆಗಲ್ ನಾಟಕ ಅಂತ ಫಸ್ಟ್ ಟೀಮ್ ಆಯ್ನ ಬಂಡ ಆತಿನ ಬಿತ್ತನೆ ಅಡ್ಬಕ್ಕ ಕುಡಂಜಿ ಉದಯ ಕಲಾವಿದರು ಒಂದಿತ್ತು ನೆಟ್ ಪಡುಬಿದ್ರೆಡ್ ಐಟು ವಾರಿ ಜಸಿಸ್ತಾರೆ ಒಂದು ನಾಟಕ ಬರೆ ಅಡ್ಬಕ್ಕ ಮುಕುಂದ ಅವನ್ ನೂರು ಪ್ರದರ್ಶನ ಜಾಸ್ತಿ ಆಗ್ತದೆ ತುಳು ಭಾಷೆ ತುಳುಟೆ ಅವೆಡು ಬೊಕ್ಕ ನಮ್ಮನ್ನ ತೆಲಿಕೆದೇನಲ್ಲಿ ಕಾರ್ಲ ಟೀಮ್ ಇತ್ತೆ ಐಟೆ ಇಲ್ಲ ಎಂಕ್ಲು ಒಟ್ಟು ಒಂದು 10 ವರ್ಷ ತೆಲಿಕೆದ ಐಟೆ ಐಟೆ ಇತ್ತೇರ್ನ ಎಂಕುಲು ಸೋಷಿಯಲ್ ಮೀಡಿಯಾ ಮಾತ ತೂನಾಗ ಎಂಕ್ ಗೊತ್ತಾಯಿನಂಚಿನ ವಿಷಯ ಬಣ್ಣ ಈರು ಬಾರಿ ಮಲ್ಲ ಅಭಿಮಾನಿ ದೇವದಾಸ್ ಕಾಪಿ ಕಾಟ್ರನ್ನ ಎಂಚ ಅರ್ನ ನಾಟಕ ಓಲ್ಪರ್ ತುಯಿನೀತೆ ಜೋಕುಲು ಪುನಗ ಒಂಜಿ ನಮ್ಮ ಪನ್ಪತೆ ಶಾಲೆಡ್ ಚಡ್ಡಿ ಬಾರ್ದು ನೆಲಟ್ ಕುಲು ಒಂದು ನಾಟಕ ಹಾಕನ ತೂ ಅಂತ ಅಂಚಿನ ನೆನಪುಲು ಉಂಡ ಅಂಚಿನ ತೂತೆ ಸುಮಾರು ನಾಟಕ ತೂತೆ ಮಂಜುನಾಥ್ ನಾಟಕ ಅದು 28 ರೂಪಾಯಿ ಲಾಸ್ಟ್ ಅವು ತೂತಿನ ನೆನಪು ಎಲ್ಲಿ ಟಿಕೆಟ್ ನಾಟಕ ಮಸ್ತ್ ಅವನು ದೇವದಾಸ್ ಕಾಪಿ ಕಾರ್ಡ್ ಬೊಕ್ಕ ಕೊಡಿಯಲ್ ಬೈಲ್ರನ್ನಲ್ಲ ಹೊರೆಡುದರೆ ಹೆಸರು ಐತಲ್ಲ ಫ್ಯಾನ್ ಮಾಡ್ತಾರ ಅವನು ಎಡ್ಡೆ ಕಾಮಿಡಿ ದೇವದಾಸ್ ಕಾಪಿ ಕಾರ್ಡ್ ಸೀರಿಯಸ್ ಕೊಡಿಯಲ್ ಅಂಚ ಇರ್ನ ರಂಗಭೂಮಿದ ಒಂದು ಒಲವು ಎಲ್ಲೆಡೆ ದಿಂಚಿಲ್ಲ ಯಾಕಂದ್ರೆ ಒಂಚು ಪ್ರಭಾವ ಇಪ್ಪು ಏನ್ ಬರೀ ನಾಟಕ ಬರೀಪ್ ನೈಟ್ ಇತ್ತಿಪ್ಪರ ಯಾವ ಕೆಲವು ಸನ್ನಿವೇಶ ಅಂಚೆ ಬರ್ತಿಪ್ಪರೆ ನಾಟಕಗಳು ಬೈದನ್ ಕೆಲವು ಸಿನಿಮಾ ಒಲವು ಎಂಚೆತ್ತನಿದೆ ಸಿನಿಮಾ ಎಲ್ಲೆಡೆ ದಿಂಚಿಲ್ಲ ಏನ್ ಆಕ್ಟರ್ ಅವಾರ್ಡ್ ಒಂದಿತ್ತು ಡೈರೆಕ್ಟರ್ ಅವಾರ್ಡ್ ಒಂದಿತ್ತು ಡೈರೆಕ್ಟರ್ ಅವಾರ್ಡು ಹೈಸ್ಕೂಲ್ ಡಿಪ್ನ ಮನೋನಿತ್ಯ ಅಂತ ಡೈರೆಕ್ಟರ್ ಆಫ್ ಸಿನಿಮಾ ಕೂಡ ಮಸ್ತ್ ತಗೊಂಡಿತ್ತೆ ಅವಾರ್ಡ್ ಕೆಲವರು ಕೇಳ್ತಾನೆ ಡೈರೆಕ್ಟರ್ ಆಫ್ ಅಂಡ್ ಆನ್ ಆಕ್ಟರ್ ಅದು ಡೈರೆಕ್ಟರ್ ಆಪೆಂದು ಕೂಡ ಏನಿದ್ದೀವಿ ಲಾಸ್ಟ್ ಮೂಮೆಂಟ್ಗೆ ಅವು ಆಕಸ್ಮಿಕ ಡೈರೆಕ್ಟರ್ ಅಪ್ಪಗ ಅವು ಟಾಕೀಸ್ ಇತ್ತು ನಿಕ್ಲೆ ಮೂಲ ಸಿನಿಮಾದ ಯಾರು ಸನ್ಮಾನ್ ಟಾಕೀಸ್ ಇತ್ತು ಮಣ ರೂಪಾಯಿ ಟಿಕೆಟ್ ಸಂಚ ಬರ ಯಾನ್ ತೂತೀನಿ ಬಂಡ ₹1.25 ಓ ಟೆಂಟ್ ಅವು ಓಡ್ದ ಥಿಯೇಟರ್ ಇತ್ತು ನಡ್ಬೇಕು ಜೈಂಟ್ ಟಾಕೀಸ್ ಅವೆಲ್ಲ ತೂತೆ ಅವೆಲ್ಲ ಹೆಜ್ಜಿತ್ತೆ ನಾಟಕ ಇತ್ತೆ ರಾಧಿಕಾ ಮಾತ್ರ ಇತ್ತು ಇತ್ತೆಲ್ಲ ತೂತೆ ಓವೇ ಒಂಜಿ ತುಳು ಸಿನಿಮಾ ಬಿಡುಗಡೆ ಆಂಡ್ ಬಂದಂಡ ಇರು ಅಭಿನಯ ಮಂತಿಚ್ಚರ್ ಬಂದಂಡಲ್ಲ ಪ್ರತಿ ತುಳು ಸಿನಿಮಾ ನೀರು ಸುರುತ ದಿನ ಅತನ ಒಂಜಿ 2ನೇ ದಿನ ತುಳು ಇಡಬಹುದು ತೂಪರ್ ಇನಿಕಲ ಒಂಜಿ ಕ್ರೇಜ್ ಜಾಸ್ತಿ ಅದು ಏನಂಡ ಬೇಲೆತ್ತನ ತೂಪುಜಿ ಫಸ್ಟ್ ದಿನ ತುಳು ಸಿನಿಮಾ ಮಾತಾಡ ಆ ಒಂಜಿ ದಯಗೊಂಡ ತುಳುತ್ತ ಸಿನಿಮಾ ಬೆಂಚು ಮಲ್ದೇರೆ ಒಂಜಿ ಕ್ಯೂರಿಯಾಸಿಟಿ ಮಾತ್ರ ಅಂಚೆ ಇಷ್ಟ ಸಿನಿಮಾ ತೂಪನೇ ಇಷ್ಟ ತುಳು ಸಿನಿಮಾ ಜಾಸ್ತಿ ದಿನ ಜೋಕುಲ ಟಿಕೆಟ್ ಎಂಚೆತ್ತನಿತ್ತೆ ಕಲ್ಪನೆಟ್ ಹುಷಾರಿತ್ತಾರೆ ಅವನು ಬುರ್ದಿರಿಗೆ ಅದನ್ನೆಲ್ಲ ವಿಶೇಷತೆ ಇರ್ನದ ಅದನ್ನೆಲ್ಲ ಉಂಡ ಚಿತ್ರ ಬರೇಪಿನ ಕತೆ ಬರೇಪಿನ ಅಪೂರ ಇತ್ತಂడి ಸ್ಟೋರಿ ಬರೇಪಿನ ಕ್ರಿಕೆಟ್ ವಾಲಿಬಾಲ್
ವಾಲಿಬಾಲ್ ಗೊತ್ತು ಸ್ಟೇಟ್ ಲೆವೆಲ್ ಪೂರ ಕಾಲೇಜ್ ಗೊತ್ತು ಸ್ಟೇಟ್ ಲೆವೆಲ್ ಆಯ್ತು ಬೊಕ್ಕ ಕ್ರಿಕೆಟ್ ಎನಿಕಲ ಗೊಬ್ಬರ ಎಲ್ಲ ಮ್ಯಾಚ್ ಉಂಟು ನೈಟ್ ಪ್ರಾಕ್ಟೀಸ್ ಆವೊಂದು ಎಂಚಿನ ಅಂಡರಮ್ಮ ಅವರಮ್ಮ ಅವರ ಕಲಾವಿದರ ಪ್ರೀಮಿಯರ್ ಲೀಗ್ ಎಂದು ಉಡುಪಿಡ ಒಂದು ಡಿಸೆಂಬರ್ 22 ಅಂಚ ಒಂದು ಒರ್ಮ ಟೀಮ್ ಉಂಟು ಐಟೆಂಗಲ ಟೀಮ್ ಇತ್ತ ನಮ್ಮ ತುಳು ರಂಗಭೂಮಿಯಿಂದ ವಿಚಾರದ ಎತ್ತಿಬೇಟಿಗೆ ನಮ್ಮ ದಕ್ಷಿಣ ಕನ್ನಡ ಮಂಗಳೂರದ ಪುದರ್ ಫಸ್ಟ್ ಬರ್ಪುಂಡು ಇದ ಮಂಗಳೂರದ್ದು ಒಂಜಿ ಅಜಿಪ ಎಲ್ಪ ಕಿಲೋಮೀಟರ್ ನಿಕನ ಇಲ್ಲ ದೂರ ಕಾರ್ಕಳಡ್ ಏಪಂಡಲ ಎನ್ನದಿತ್ತರ ಒಂಜಿ ಟೈಮ್ ಎಲ್ಲೇ ಒಂಜಿ ಹುಡುಗಿ ಈತ್ ಮಲ ಕಲಾವಿದರ ನಾಟಕ ಪೂರ ತೂವಂತಿನಾರು ಒಂಜಿ ಟೈಮ್ ಇರೆಗೆ ಹಾಕ್ಲಿಕ್ಕೆ ನಿರ್ದೇಶನ ಮನ್ಪುನ ಆತ ನಕಲ್ನ ಒಟ್ಟಿಗೆನೆ ಒಂಜಿ ಪ್ರೀತಿ ಸಂಪಾದನೆ ಮನ್ಪುನ ದಿನಕುಲ್ ಬರುವ ಪಂಡದ ಜಾನೆಂದಿತ್ತಿಜಿ ನಿರ್ದೇಶನ ಮಲ್ಪಂದು ಒಂಜಿ ಆಸೆ ಇತ್ತು ನಾಂಡ ಮಲ್ಲ ಈತ್ ಮಲ್ಲ ಕಲಾವಿದರ ನಿರ್ದೇಶನ ಮಲ್ಪ ಒಂಜಿ ನಸೀಬ್ ಉಂದೆವಲ್ಲ ನಮಕ್ ಟ್ಯಾಲೆಂಟ್ ಇತ್ತನಲ್ಲ ಮೈನ್ ನಸೀಬ್ ಬೋಡು ಒಂಜಿ ಟ್ಯಾಲೆಂಟ್ 1% ಇತ್ತನಲ್ಲ ನಸೀಬ್ ಒಂಜಿ 99% ಅಂಚ ನಂಬುದಿನಿ ಒಂಜಿ ನಸೀಬ್ ಅಂಚ ಅದಿರಿ ಕಲೆ ತೀರೆಗೊಂತ ಒಲವು ಜಾಸ್ತಿ ಇತ್ತೆ ಕುಡ್ಲ ಬೊಕ್ಕ ಕಾರ್ಕಳಗೆ ಒಂದು ಮಂತನ್ ಬಂದಂಡ ಮುಲ್ಪದ ಈ ರಂಗಭೂಮಿದ ಒಂದು ಸ್ಟಾರ್ಟ್ ಆಯ್ತು ನೇಪ ಈರತು ಇಲಕ ಕಾರ್ಕಳಡ್ ಪೂರ ಕಾರ್ಕಳಡ್ ದುಂಬುಡು ತಿಂಚಿಲಿ ಇತ್ತನ ಮಸ್ತ್ ಟೈಮ್ ಏರಣಲ್ಲ ಹಿರಿಯರ್ನಕ್ಲೆ ನೆನಪು ಮಂತೋನಲ್ಲಿ ಇತ್ತೆ ರಾಜು ಸಾಲಿಯನ್ ಕಲ್ಲೊಟ್ಟೆ ಅಂದ್ರೆ ನಮ್ಮ ಫಸ್ಟ್ ಸ್ಟಾರ್ಟಿಂಗ್ ವಾರ್ಷಿಕೋತ್ಸವ ನಾಟಕ ಅಂತ ಇತ್ತು ಅವಾಗ ಎಂಕಲ್ ಡೈರೆಕ್ಷನ್ ಮಂತ್ ಇತ್ತಿನ ರಾಜು ಸಾಲಿಯನ್ ಕಲ್ಲೊಟ್ಟೆ ಬೊಕ್ಕ ಜಯಕುಮಾರ್ ಬಂದಿತ್ತು 6 ನಾಟಕಗಳೇ ಒಂಜಿ ಉಡಲ್ದವರಿ ಒಂದು ನಾಟಕಗಳು ಬಂದಿತ್ತು ಮಸ್ತ್ ನಾವು ಇರ್ತಾರೆ ಕಲಾವಿದರು ಇದು ರೀತ ನಾಟಕ ಏನು ಬರುತ್ತೆ ಅಂದ್ ಬಂಡರ್ ಓಡಲ್ ನಾಟಕ ಇರಗ್ ಎನ್ನಿ ನೀಡ್ದು ಜಾಸ್ತಿ ಯಶಸ್ಸು ತಿಕ್ಕಿನ ಅಂಚಿನ ಜಾಸ್ತಿ ಪ್ರದರ್ಶನ ಆಯ್ನ ಅಂಚಿನ ಉಂಡ ಹೌದು ವಾರಿಜ ಸಿಸ್ಟರ್ ನಾಟಕ ಬುಕ್ಕೊಂದು ಮುಕ್ಕುತ್ತಿಂದೆ ಅವು ಉದಯ ಕಲಾವಿದರ ಒಂದು ನವೋದಯ ಕಲಾವಿದರು ಐಟ್ 100 ಪ್ರದರ್ಶನ ಜಾಸ್ತಿ ಆಯ್ತು ನಾವು ಅವು ಎನ್ನದಿತ್ತು ಜನ ಐತ್ ಪ್ರದರ್ಶನ ಅವರಡ್ಡನಿಕೆಲ್ಲ ಒಂದು ಸಕ್ಸಸ್ಫುಲ್ ನಾಟಕ ಬೊಕ್ಕಾಂಚ ಉಂಟು ಕೆಲ ಉಂಟು ಆತಿನ ಬೇಕನೆ ಫಸ್ಟ್ ನಾಟಕ ಅವಳ ಒಂದು 100 ಪ್ರದರ್ಶನ ಆಗ್ತದೆ ಐಡು ಬೊಕ್ಕ ವಟಾರ ಅವಳ ಬಾಂಬೆ ಸಕ್ಸಸ್ ಒಂದು 75 ಪ್ರದರ್ಶನ ಇತ್ತಣ್ಣ ನಿಖಲ್ನ ಎಂಗ್ಲಿಗೆ ಪರಿಚಯ ಬಂಡ ಬಲಿ ತೆಲಿಪಾಲ್ ಹಿಡ್ದು ಇತ್ತ ಇರ್ನ ಊರುಡೆ ಎಲ್ಲಿ ಒಂಜಿ ತಂಡ ಪೂರ ಕಟ್ಟದ ನಾಟಕ ಮಂತು ಅಂತಿನಾರು ಬಲೆ ತೆಲಿಪಾಲೆದ ಅಂಚಿನ ಒಂಜಿ ಮಲ್ಲ ಸ್ಟೇಜ್ ಬಹುಶಃ ಒಂಜಿ ತೆರೆ ಮರಟಿತ್ತಿನ ಅಂಚಿನ ಒಂಜಿ ನೂದಿರದ ಮಿತ್ತು ಕಲಾವಿದರು ಒಂಜೇ ಸಲಕ್ ಒಂಜಿ ಮೈನ್ ಸ್ಟ್ರೀಮ್ಗೆ ಬತ್ತಿನ ಅಂಚಿನ ಕಾರ್ಯಕ್ರಮ ಐಕ್ ಪೋಡು ಐತ ವಿಚಾರ ತೆರೀನ್ ಎಂಚ ಐಕ್ ಟೀಮ್ ಕಟ್ಟಿನ ಎಂಚ ನಿಖಲ್ ಎಂಕುಲು ಬಲೆ ತೆಲಿಪಾಲೆ ಸ್ಟಾರ್ಟ್ ಬರ್ನಂಗ ನಾಟಕ ಮಾತ್ರ ಮಾಡ್ತಾ ಐದು ಒಂಜಿ ವಿಶೇಷ ಎಂಚ ಹೊಸತ್ತು ಕಾಮಿಡಿಗೆ ಅವು ಹೊಸತ್ತದ ಐಡು ತುಂಬ ಕಾನ್ಸೆಪ್ಟ್ ಕನ್ನಡ ಪೂರ ಇತ್ತೇನೆ ಕನ್ನಡ ಇತ್ತೇನೆ ಹಿಂದಿ ಪೂರ ಬರೋದಿತ್ತು ಎಂಚ ಮಲ್ಪೋಗಿ ಬಂಗ ಚೆಂಚ ಪೂರ ಬಂದು ಬೊಕ್ಕ ಮಕ್ಕಳ ಪ್ರಶಂಸ ಮಕ್ಕಳ ಪೂರ ಇತ್ತೇನೆ ಬೊಕ್ಕ ಎಂಕಲೆಲ್ಲ ಪೋಯಿ ನಮ್ಮ ಮಲ್ಪುಗ ನಿಖಲ್ ಫಸ್ಟ್ ಸೀಸನ್ ಡೇ ಇತ್ತಾರ ಈಚೆಂಗ್ಲು ಸೆಕೆಂಡ್ ಸೀಸನ್ ಓಕೆ ಯಾನ್ ಸೆಕೆಂಡ್ ಸೀಸನ್ ಸುನಿಲ್ ಫಸ್ಟ್ ಮಂದೆ ಬಟ್ ಬೇತದ 100 ಐಜಿ ಅವೇ ತೆಲಿಕೆತ್ತೇನಲ್ಲೇ ಮಂತಿ ಓಕೆ ಯಾನ್ ಪಂಡ ಹೆಂಗ್ ಗೊತ್ತು ಜೊತೆ ಒಂದು ಪಂಡ 6 ಅದಾಗ ಸುನಿಲ್ ಹೆಂಗನ ಟೀಮ್ ಇತ್ತು ತೆಲಿಕೆತ್ತೇನಲ್ಲಿ ತನ್ನ ಟೀಮ್ ಇತ್ತಿಜಿ ಅದಾಗ ಸುನಿಲ್ ಬೇತೆ ಕುಡ್ಲದ ಕುಲ್ಲಂಜಿ 2 ಜನ ಇರ್ತಾರೆ ಅಕಲೆ ಒಟ್ಟು ಸೇರ್ಪದು ಮಲ್ತೆ ಫಸ್ಟ್ ಸೀಸನ್ ಸೆಕೆಂಡ್ ಸೀಸನ್ ಬುಕ್ ಯಾನ್ ಬರ್ತಿ ಸೆಕೆಂಡ್ ಸೀಸನ್ ಬರ್ತದ ಎಂಕುಲು ರನ್ನರ್ ಅಪ್ ಐಟ್ ಸೆಕೆಂಡ್ ಸೀಸನ್ ಅವೇ ಅವನ್ ಖುಷಿ ಉಂಟು ಸೆಕೆಂಡ್ ಸೀಸನ್ ಅಂಡ್ ಮಸ್ತ್ ಪುದರ್ ಬರ್ತದೆ ಬಲೆ ತೆಲ್ಪಾಲೆ ಒಂಜಿ ಆರ್ಟಿಸ್ಟ್ ನ ಫೇಮ್ ಕನೇನೆ ಬಲೆ ತೆಲ್ಪಾಲೆ ನಿಖನ ಜೀವನ ಎಂಚಿನ ಬದಲಾವಣೆ ತುಯ್ಯರ ಈಗ ಪೋಯಿ ನಡೆದು ಬೊಕ್ಕ ಐದು ದುಮ್ಮೆ ಎಂಚ ಎತ್ತನ ಐದು ಬೊಕ್ಕ ಎಂಚ ಅದಾಗ ಎತ್ತಿಲು ಗೊತ್ತಿತ್ತು ಜಿ ಪುದರ್ ಹೆಂಗಲ್ಲ ಐದು ಬೊಕ್ಕ ಒಂದಟ್ಟು ಬಲೆ ತೆಲ್ಪಲೆ ಇಡೀ ವರ್ಲ್ಡ್ ಬಾಂಡ್ತೇವು ಫಸ್ಟ್ ಸೀಸನ್ ಅಂಡ್ ಸೆಕೆಂಡ್ ಸೀಸನ್ ಬಾರಿ ಫೇಮಸ್
ಆಡು ಪಕ್ಕ ಮಾತೆಲ್ಲ ಗುರುತ ಬರ್ತಾರೆ ಶುರು ಮೇರೆ ಬಲದಲ್ಲಿ ಇರು ಬಲದಲ್ಲಿ ಪುದರ್ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಇರು ಬಲದ ತೂತೆ ತೂಂದು ಡೈಲಿ ಒಂಚೂರು ಕೆಲವು ಖುಷಿ ಆಗಿತ್ತು ಇರು ಬಕ್ಕ ಕೆಲವರು ಇರು ಪ್ರಶಂಸೆ ಅಡಿತ್ತೆ ತೂತೇನು ಬಲ ಅಂದು ತಂಡ ಗೊತ್ತಿ ಪೂಜದೆ ಕರೆಕ್ಟ್ ಪ್ರಸನ್ನ ತೂತೆ ಬಲದಲ್ಲಿ ಹೊಡಿತಾರೆ ಬುಕ್ಕ ಕಲೆ ಬೇಜಾರಾಗ್ತದೆ ಅಂದು ಬಂತು ಬಲೆ ತೆಲಿಪಾಲೆ ಜರ್ನಿದ ಬಗ್ಗೆ ಬನ್ಲೆ ಒಂಜಿ ಬಾರಿ ಕ್ಯೂರಿಯಾಸಿಟಿ ಎಂಕ್ ಅಲ್ತ ಬೊಕ್ಕ ಒಂಜಿ ನಿಂಗಿನ ಲೈಫ್ ಚೇಂಜ್ ಆಂಡತೆ ಐಕ್ ಪೋವಂದಿತ್ತಿನ ಐಕ್ ತಯಾರಿ ಎಂಚ ಮಂತೊಂತಾರೆ ಸ್ಕ್ರಿಪ್ಟ್ ಅವು ಒಂದು ಪೂರ ತಂಡ ಎಂಚ ಕಟ್ಟಿಯಾರ ತೆಲಿಕೆದ ತೆನಾಲಿ ತಂಡ ಎಂಚ ಕಟ್ಟಿಯಾರ ಅವು ಪೂರ ಬನ್ಲೆ ಅದು ಬಲೆ ತೆಲ್ಪಲೆ ಫಸ್ಟ್ ಗೇಮ್ ಪಂಡದೆ ಫಸ್ಟ್ ಸೀಸನ್ ಏನಿತ್ತು ಸೆಕೆಂಡ್ ಸೀಸನ್ ಸುನಿಲ್ ಮಲ್ ಇಲ್ಲ ಮಲ್ಪುಲೆ ಮಾರೆ ಲೊಟ್ಟು ಮಲ್ಪುದ ಅಕುಲು ಫಸ್ಟ್ ಕುಡ್ಲದ ಅಕುಲು 2 ಜನ ಬೇತೆ ಅಕುಲು ಬೊಕ್ಕ ಬುಡ್ಚಿ ಕಾರ್ ಕಲ್ಲಡಿದೆ ಮಲ್ಪುಗ ಅಂಚ ಸ್ಟಾರ್ಟ್ ಮಲ್ಪುಗನ ಎಂಕ್ ಧೈರ್ಯ ಎತ್ತಿದ್ವಿ ಒಂದು ಇಂಚ ಮಾರೆ ಕಾಮಿಡಿ ಇಂಚ ಮಲ್ಪು ಅದ ಡ್ರಾಮಾ ಪೂರ ಬರೆದಿತ್ತೆ ಅಂಡ್ ಒಂದು ಕಾಮಿಡಿ ಅದೇ ಸೀರಿಯಸ್ ಮಲ್ಪರ ಇದ್ದಿ ನೆಟ್ ಸೀರಿಯಸ್ ಇದೆಲ್ಲ ಮಾರ್ಕ್ ಇದ್ದವು ಲೈಕ್ ಸುನಿಲ್ ಬಂಡೆ ಒಂಜಿ ತೂಕ ಒಂದು 4 ದಿನ ಕಾತ ತೂಕ ಇಂಚ ಮಲ್ಪು ಮಲ್ಪುಗನ್ನ ಮಲ್ಪುದು ಬುಕ್ಕ ವಸಂತ ಮುನಿಯಲ್ ವಸಂತ ಎಲ್ಲ ಆರೆಲ್ಲ ಲೆತ್ತ ಅಡ್ಬುಕ್ಕ ಅಚ್ಯುತ್ ಮಾರ್ನಾಡೆ ಲೇಡಿ ಕ್ಯಾರೆಕ್ಟರ್ ಓಡ್ನಾರ ಓಡಿತ್ತು ಚಾಚಿ ಪೋಯ ಫಸ್ಟ್ ಒಂದೈತೆ ಫಸ್ಟ್ ಎಪಿಸೋಡ್ ಒಂಚೂರು ಹೆಡ್ ಹ್ಯಾಂಡ್ ಕ್ಲಿಕ್ ಆಯ್ರು ಅಂತ ತೊಂದ್ರೆ ಇದ್ದಿ ಆಡ್ಬೇಕು ಧೈರ್ಯ ಸುರುಗೊಂತ ನರ್ವಸ್ ಇತ್ತ ನಿಗ್ಲಿ ಎಂಚದಿತ್ತನು ಬೇರೆ ದಾದನ ಎಂಕುಲ್ ಅವಲ ಸುನಿಲ್ ಎರಡು ತುಂಬಿದ್ದೆ ಅಂಕುಲ್ ಪೂರ 3 ಜನ ಬಸತ್ತಿತ್ತು ಪ್ರಶಂಸಗಳು ಆಲ್ರೆಡಿ ಇರ್ತಾರೆ ಫಸ್ಟ್ ಸೀಸನ್ ವಿನ್ನರ್ ಸತೆ ಅಂದ ಕರೆಕ್ಟ್ ಅಕಲ್ ಎದುರು ಇಂಚ ಆಡ್ಬೇಕು ಹಾಡು ಪಾಸ್ ಆಯ ಆಡಿಷನ್ ಪಾಸ್ ಆಯ ಫಸ್ಟ್ ರೌಂಡ್ ಪಾಸ್ ಆಯ ಆಡ್ಬೇಕು ಕ್ವಾರ್ಟರ್ ಫೈನಲ್ ಸೆಮಿಫೈನಲ್ ಫೈನಲ್ ಬಟ್ ಟಫ್ ಇತ್ತಂಡೆ ಟಫ್ ಇತ್ತು ಫೈನಲ್ ಬರ್ಪುನ ಮುಟ್ಟ ಟಫ್ ಇತ್ತಂಡೆ ಅಣ್ಣ ಒಂಜಿ ಧೈರ್ಯ ಎತ್ತಿನ ಮಂಡ 2 ಮೂಜಿ ಆನಗನೆ ಎಂಕುಲ್ ಒಂಚೂರು ಖುಷಿ ಅನ್ಕೊಂಡ ನಮ್ಮಂಡಲ್ಲ ಆಪುಂಡು ಈ ಫೈನಲ್ ಪೋಲಿಂದ ಒಂಜಿತ್ತು ಅದು ಫೈನಲ್ ಹೋಯ ಅದು ಫೈನಲ್ ಮಸ್ತ್ ಟೀಮ್ ಇತ್ತು ಫ್ರೆಂಡ್ಸ್ ಮಂಗಳೂರು ಅಂದ್ ರಂಜನ್ ಬೋಳೂರು ನಾಕಲ್ಲ ಲೈಬ್ರರಿ ಟೀಮ್ ಇತ್ತು ಸುಮಾರು ಟೀಮ್ ಇತ್ತು ಉಮೇಶ್ ಮಿರ್ಜಾರ್ ಅವ್ರ ಟೀಮ್ 10 ಟೀಮ್ ಇತ್ತು 10 ಟೀಮ್ದು ಎಂಕ್ಲು ರನ್ನರ್-ಅಪ್ ಸೆಕೆಂಡ್ ಸೀಸನ್ ಖುಷಿ ಆಯ್ತು ಎಂಚಿನ ಬಲಿತಲಿ ಪಾಲೆದ ಜರ್ನಿ ಬಲಿತಲಿ ಪಾಲೆಡ್ದು ಬೊಕ್ಕ ಆ ತಂಡ ಇನಿಕ್ಲ ಮುಂದುವರಿದನ್ನ ಎಂಚ ಉಂಡವು ಉಂಡು ಮಲ್ತೊಂದಿಲ್ಲ ಪಂಡ ಇದಮುಟ ಎಂಕುಲು ಎಂಕಲನೆ ಟೀಮ್ ಜಾಸ್ತಿ ಪ್ರದರ್ಶನ ಮಂದಿನ ಗುರ್ತು ಸ್ಟೇಜ್ ಒಂದು ಕಾಮಿಡಿ ಶೋ 522 ಆಣೆ ನಮ್ಮ ಸ್ಟೇಜ್ ಶೋ ಬಲೆ ತೆಲ್ಪಲೆ ಬಿಡುದು ಓಕೆ 522 ಇತ್ತಲ್ಲ ಸ್ಟಿಲ್ ಮಂತೊಂದೆ ಇಲ್ಲ ತೊಂದರೆ ಎಂಕ ನಲ್ವೇ ಇತ್ತೇನೆ ಇತ್ತೆ ಡ್ರಾಮಾ ಇಜ್ಜೆ ಎಂಗಲ್ಲ ಪಂಡ ಎಂಚಿನ ಸ್ಕಿಟ್ ಒಂದು 30 ನಿಮಿಷ ಸ್ಕಿಟ್ ಬರ್ದು ಅವ್ಲು 20 ನಿಮಿಷ ಇಪ್ಪುಂಡು ಓಕೆ ಮೂಲು ಪಂಡ ಎಂಕ್ ಒಂಚೂರು ಆಡ್ ಮಂತ ಒಂಜಿ 25-30 ನಿಮಿಷ ಮಲ್ಪ ಮೂಜಿ ಸ್ಕಿಟ್ ಮಲ್ಪ ಪಂಡ ಕೆಲವು ನಾಟಕ ಮಲ್ಪರೆ ಅನ್ಸತ್ತೆ ಕೆಲವು ಸ್ಟೇಜ್ ಎಲ್ಲಿ ಎಪ್ಪುಂಡು ಐಟ್ ನಾಟಕ ಮಲ್ಪ ಸೇರಿಲ್ಲ ಕೆಲವರ್ನ ಈತೆ ಸ್ಟೇಜ್ ಬೋರ್ಡು ಈತೆ ಪಂಡ ಬಂಗ ಆಪುನ ಸೆಟ್ ಒಂದು ಕೆಲವು ಸನ್ಮಾನ ಪೂರ ಇಪ್ಪುಂಡು ಕೆಲವು ಕಡೆ ಇಟ್ಟು ರಿಟೈರ್ಮೆಂಟ್ ಮಾಸ್ಟರ್ನಾಗ ಅಂಚಿತ್ನ ಒಂದೆಟ್ಟು ಪೂರ ಸ್ಟೇಜ್ ಪೂರ ಹೆಂಗೆಲ್ಲ ಚಾನ್ಸ್ ಕೊಡ್ದು ಬಲೆ ತೆಲ್ಪನ ಪಂಡ ಅರ್ಧ ಗಂಟೆ ಮಲ್ಪ ಆಡ್ಬೇಕ ಸನ್ಮಾನ ಕನ ಪೂರ ಹಾಕೊಂಡು ಆಡ್ಬೇಕು ಕೂಡ ಹೆಂಗಿಲ್ಲ ನಾಟಕ ಅರ್ಧ ಗಂಟೆ ಕಂಪ್ಲೀಟ್ ಎಂಟರ್ಟೈನ್ಮೆಂಟ್ ಕಾಮಿಡಿ ಮಾತ್ರ ಕಾಮಿಡಿ ನಂಗೆ ಬಲೆ ತೆಲ್ಪು CPL ಪೂರ ಮಾಡ್ತಿಕ್ಕೋದು ಅಂಚ ಅವು ಕಾನ್ಸೆಪ್ಟ್ ಅರ್ಧ ಗಂಟೆ ಒಂಜಿ ಕೆಲವು ಕಡೆ ಬೇತೆ ಬೇತೆ ಮಲ್ತೊಂದಿಪ್ಪು ಒಂಜಿ ಕಡೆ ಒಂಜಿ ಎಂಕಲ ಒಂಜಿ 17 ಕಾನ್ಸೆಪ್ಟ್ ಉಂಡು ಎಂಕಲ್ಡು ಐಟ್ ಆಂಡಲ ಒಂಜಿ ಇತ್ತೆ ಪ್ರತಿ ಸಲ ಪೋನಾಗಲ ಸ್ಕ್ರಿಪ್ಟ್ ಡಿಫರೆಂಟ್ ಆದೆ ಪೋನ್ ಓಲ್ಲ ರಿಪೀಟ್ ಬಂದು ಇಜ್ಜಿ ಅತ್ತೆ 17 ಸ್ಕ್ರಿಪ್ಟ್ ನಮ್ಮ ಚಾಯ್ಸ್ ಮಲ್ಪ ಮೂಜಿ ಮಲ್ಪ ಒಂಜಿ ದಿನ ಮೂಜಿ ಸ್ಕ್ರಿಪ್ಟ್ ನಿಕುಲು ಒಂದು ಮಲ್ಪ ಎಲ್ಲೇ ಬೇತೆ ಚೇಂಜ್ ಇಲ್ಲ ಅಂಚೆ ಕೆಲವು ಕಡೆ ರಿಪೀಟ್ ಆಪುಂಡು ಈ ವರ್ಷಲ್ಲಿ ಎತ್ತಿಪ್ಪೇರು ಒಂಜಿ ಬರ್ಪಿ ವರ್ಷಲ್ಲಿ ಎಪ್ಪೇರು ಅದಾಗ ಸೇಮ್ ಮಲ್ಪರ ಜೊತೆ ಅವ್ರು ಚೇಂಜ್ ಮಲ್ಪ ಪಂಡ ಎಂಕಲ್ಡ ಲೀಸ್ಟ್ ಇಪ್ಪುಂಡವು ಪಂಡ ಮಲ್ದ ಎಂಕುಲ ಅವ್ರು
ಈ ಕಡೆ ಕುಡ್ಲಾಡು ಮೂಲ ಪ್ಲೇಸ್ ತೊಕ್ಕೊಟ್ಟು ಒಂದು ಮಲ್ದ ಡೇಟ್ ಇಪ್ಪುಂಡು ಅವು ಕಾನ್ಸೆಪ್ಟ್ ಒಂದೊಂದು ಇಪ್ಪುಂಡು ಅವೇನು ಬಿಡುದು ನೆಕ್ಸ್ಟ್ ವರ್ಷ ನನ್ನ ಬೇತೆ ಮಾಡ್ತಾರೆ. ಇದನ್ನಿಗೆಲ್ಲ ಚರ್ಚೆ ಸ್ಕ್ರಿಪ್ಟದ ಚರ್ಚೆ ಆತನೈತ ಡಿಸ್ಕಷನ್ ಓಲ್ ಆಪಿನಿ ಎಂಚ ಆಪುಂಡು ಸ್ಕ್ರಿಪ್ಟದ ಚರ್ಚೆ ನಾವು ಮುಲ್ಪನೆ ಜೋಡಿಸ್ತೆ ನಿಖಿಲ ಅಡ್ಡದಲ್ಲ ಉಂಡ ಇಂಚಿನ ಸೇರು ಉಂಡು ಒಂಜಿ ಕೂತಂಗಡಿ ಉಂಡು ಮಾಮೂಲಿ ಬಂದ ಅಲ್ಪ ಡಿಸ್ಕಸ್ ಮಾಡ್ಕೊ ಬುಕ್ ಒಂಜಿ ಅಲ್ಪ ಶಾಲೆ ಒಂಜಿ ಪ್ರಾಕ್ಟೀಸ್ ಸ್ವಲ್ಪ ರಡಮುಜಿ ಕಡೆ ಉಂಡೆಂಗಲ್ಲ ಪ್ರಾಕ್ಟೀಸ್ ಮಾಡ್ಕೊಂಡು ಏತು ಪ್ರಾಕ್ಟೀಸ್ಗೆ ಏತು ಟೈಮ್ ದನ್ನೋರು ಪ್ರಾಕ್ಟೀಸ್ ಒಂಜದೇನು ಇತ್ತೆ ಒಂದೇ ಫೈನಲ್ಗೆ ಬರೋಣ ಒಂಜಿ 2 ದಿನ ಇತ್ತಲ್ಲ ನಾರ್ಮಲ್ ಇತ್ತೆ ಇಪ್ಪನದೇ ಒಂಜಿ ದಿನ ಪ್ರಾಕ್ಟೀಸ್ ಈರೇ ರೈಟರ್ ಸ್ಕ್ರಿಪ್ಟ್ ಏನು ಬರತ್ತೆ ಸುನಿಲ್ ಅರ್ಲ ಬೊಕ್ಕ 2 ಜನ ಡಿಸ್ಕಸ್ ಮಾಡ್ತೇವೆ ಚೇಂಜಸ್ ಹಾಕೊಂಡು ಜಾಸ್ತಿ ಅದು ಏನು ಬರೆಯುವ ಲೈನ್ ಬರೆಯುವ ಜಾಸ್ತಿ ಬರೆಯೋರು ಅಭಿಷೇವ್ ಕಾಮಿಡಿ ಪಂಚಪುರ ಬೊಕ್ಕ ಟ್ರಯಲ್ ಪೋನಾಗ ಆ್ಯಡ್ ಹಾಕೊಂಡು ಇದ್ರ ಬಲೆದಲ್ಲಿ ಪಾಲೆಗೆ ಬಂದಾಗ ಈ ಕಾಮಿಡಿದ ಬಂದು ಪನ್ನೊಂದಿತ್ತಾರೆ ಕಾಮಿಡಿ ಎಂಚ ಮನ್ಪುನ್ ಮಾರ ವಿನ್ನರ್ಸ್ ನಕಲ್ನ ಎದುರ ಒಂಜಿ ಪೋಡಿಗೆ ಎತ್ತನ್ನು ಬಂದು ಪಂಡ ಐತು ದುಮ್ಮು ನಿಕಲ್ನ ಕಾಮಿಡಿ ಇಜ್ಜಂದಿನೇ ನಾಟಕಗಳು ಬರೋಂತಿನ ಸಾಮಾಜಿಕನ ಕಾಮಿಡಿ ಇತ್ತಂದು ಕಾಮಿಡಿ ಇತ್ತಂದ ಅವ್ರ ಅಡ್ಡ ಮಿಕ್ಸ್ ಇತ್ತನ ಅದಾಗ ಕತೆತ ಒಟ್ಟಿಗೆ ಕಾಮಿಡಿ ಬಂದಿತ್ತು ಆತ ಗೊತ್ತವನು ಒಂದು ಬಜಿ ಕಾಮಿಡಿ ಮಾಡ್ಕೊಡು ಇಂಚ ಮಾಡ್ಬೋದು ಪಂಚ್ ಮಾಡ್ಕೊಡು ಜನಗಳು ತೆಲ್ಕೊಡು ದುಂಬು ನಾಟಕಡ ಎಂಚ ಕಾಮಿಡಿ ಬಂದ ಇತ್ತೆ ಪಂಚ್ ಇತ್ತೆ ಒಂಜೊಂಜಿ ಅರ್ಧ ನಿಮಿಷಗು 1 ನಿಮಿಷ ಪಂಚ ಒಂಜಿ 4 ನಿಮಿಷ 5 ನಿಮಿಷಗು ಒಂಜೊಂಜಿ ತೆಲ್ಪುನ ಲೆಕ್ಕ ಬರದಿತ್ತು ನೆಟ್ ಅಂಚತ್ತು ಒಂಜಿ 10 ಸೆಕೆಂಡ್ 20 ಸೆಕೆಂಡ್ 30 ಸೆಕೆಂಡ್ ಪಂಚ್ ಬರೋಡು ಪಂಡ ಅಂಚ ಬತ್ತಿದ ಟೈಮ್ ಇರ್ತೈತೆ ಅವ್ರಿಗೆ ಕರೆಕ್ಟ್ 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 ಮುಗಿದಾಗ್ತದಾಗ ಅಂಚ ಪೊಡಿ ಇತ್ತೆ ಅವ ಅಭ್ಯಾಸ ಅದು ಆಡ್ಬೇಕು ಹೆಂಗ್ CPL ಹೋಯ ಕಾಮಿಡಿ ಪ್ರೀಮಿಯರ್ ಲೀಗ್ V4 ಕಾಮಿಡಿ ಪ್ರೀಮಿಯರ್ ಅವಳು ಸೂಪರ್ ಸಕ್ಸಸ್ ಬಾರಿ ಅವಳು ಫಸ್ಟ್ ಸೀಸನ್ ಇತ್ತು ಜಂಗ್ ಅವಳು ಲಂಚನೆ ಸೆಕೆಂಡ್ ಸೀಸನ್ ಬತ್ತ ಫಸ್ಟ್ ಸೀಸನ್ ಬೇತೆ ವಿನ್ನರ್ಸ್ ಆದಿತ್ತೆ ರೈಟ್ ವೈಷ್ಣವಿ ದತ್ತೇರ ವಿನ್ನರ್ಸ್ ಅಲ್ಲಿ ಸೆಕೆಂಡ್ ಸೀಸನ್ ಪೂದು ಮಲ್ತೆಂಗ್ ಲೆತ್ತೇರು ಇಂಚ ಮಲ್ಪಲೆ ಮಾರೆ ಬೊಡ್ಚಿ ಮಾರೆ ದಾದೈತೆ ಪೋಯಿಂದ ಅನ್ಬೇಕು ಬೋಂಡು ಫಸ್ಟ್ ಸೀಸನ್ ಸೆಕೆಂಡ್ ಸೀಸನ್ ಫಸ್ಟ್ ವಿನ್ ಆಯ್ತು ಖುಷಿ ಅಣ್ಣ ಒಂಚೂರು ಅದನ್ನ ಕಾನ್ಫಿಡೆನ್ಸ್ ಜಾಸ್ತಿ ಅಣ್ಣ ಅದು ಸೆಕೆಂಡ್ ರೌಂಡ್ ಸೋತೆ ಹೈಟ್ ಅದು ಮಾಡ್ಕೊಂಡು ವೀಕ್ ಪಂಡ ಅಕಲ್ ಎಡ್ಡೆ ಮಾಡಿದ್ದಾರೆ ಟೀಮ್ ಕಾಂಪಿಟೇಷನ್ ಕೊಡ್ತೀರಿ ನಿಕ್ಲಿ ಗೆಡ್ಡೆ ಸೋತ ಬಾರಿ ಬೇಜ 1 ಇಂಚ ಮಾರಿ ಇಂಚ ಪಲೆದಲ್ಲಿ ಪಲ್ಲೆಡೆಂಗುಲು ಇನ್ನ ತಾತತ್ ಮಲ್ಲ ಟೀಮ್ ಕೂಡ ಮಲ್ಲ ತೂಕ ಸ್ಕ್ರಿಪ್ಟ್ ಮಲ್ತ ಕೂಡ ಆಡ್ಬೇಕು ಒಂಚೂರು ಎಡ್ಡೆ ಮಲ್ಕೊಡೋದು ಕೂಡ ಆಡ್ಬೇಕ 3ನೇದಲ್ಲ ವಿನ್ನ 4ನೇದ ವಿನ್ನ 5ನೇದ ವಿನ್ನ ಫೈನಲ್ ಬತ್ತನ ಫೈನಲ್ ವಿನ್ನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ವಿನ್ನರ್ಸ್ ನಿಕಲು ಸೆಕೆಂಡ್ ಸೀಸನ್ ದ ವಿನ್ನರ್ಸ್ ಓಕೆ ಓಕೆ ಆಡ್ಬೇಕ ಥರ್ಡ್ ಸೀಸನ್ ಲಂಚನೆ ಥರ್ಡ್ ಸೀಸನ್ ಪೂರ ವಿನ್ ಆಯ್ತು ಪೂರ ಒಂಜೂರು ಸೋದು ಫೈನಲ್ ಬರ್ತನ ಒಂಚೂರು ಅವ ಐಟ್ಲು ಒಂಚೂರು ಎಂಕುಲು ಒಂಚೂರು ವಿನ್ ಆಪನ್ ಓವರ್ ಕಾನ್ಫಿಡೆನ್ಸ್ ಐಟ್ ರನ್ನರ್ಸ್ ಅರುಣ್ ಚಂದ್ರ ಬಿಸಿರು ವಿನ್ನರ್ಸ್ ಐಟ್ ಅಕ್ಕಲ ಟೀಮ್ ಒಂದೇನೆ ಅಂದಿತ್ತೆ ನಮ್ಮ ಲೂಸ್ ಗುಂಡ ಊರ್ಲ ಅಡ್ಬೇಕ 4ನೇ ಸೀಸನ್ ಲಂಚನೆ ವಿನ್ ಲಾಸ್ಟ್ ರೌಂಡ್ ಸೋತ ಆಡ್ಬೇಕ ಫೈನಲ್ ಬತ್ತ ಪಂಡೈಟ್ ಒಂದು ಪಾಯಿಂಟ್ ಕ್ವಾರ್ಟರ್ ಫೈನಲ್ ಅಂಚೆ ಬೋರ್ ಸೆಮಿ ಅಂಚೆ ಬೋರಣ್ಣ ಪಾಯಿಂಟ್ ಏರೆಗೆ ಜಾಸ್ತಿ 2 ಪಾಯಿಂಟ್ ತಿಕ್ಕೊಂಡು ಇರೊಂದು ಪಾನ್ಪಿನತೆ ಶಶಿರಾಜ್ ಚೈತ್ರ ಶೆಟ್ಟಿ ಬೊಕ್ಕ ಮೈಮ್ರಾಮ್ ದಾಸಿಗೆ ಒಂದು ಅದು ಜರ್ಜೆ ಆದಿತ್ತಾರೆ ಆಯ್ತು ಲಂಚನೆ 4 ರೌಂಡ್ ಸೋತ 5ನೇ ರೌಂಡ್ ಎಡ್ಡೆ ಮಲ್ಕೊಡು ಡಿಫ್ರೆಂಟ್ ಮಲ್ಕೊಡು ಪೂರ ಎಂಕುಲು ಪೂರ ಮಲ್ತೀನಿ ಆಡ್ಬೇಕ ಆಯ್ತು ಲೇಡಿ ಮಲ್ತೀನಿ ಯಾನ್ ಲೇಡಿ ಮಲ್ತೀನಿ ಸುನಿಲ್ಲ 2 ಜನ ಲೇಡಿ ಅವು ವಿನ್ನರ್ಸ್ ಕೂಡ ಕ್ಲಿಕ್ ಅಂಡ್ 4ನೇ ಸೀಸನ್ ಇದು 5ನೇ ಸೀಸನ್ ಉಂಡು ಇದು ಸ್ಟಾರ್ಟ್ ಆದಿತ್ತು ಓಡು ಇದು ರಮಣಂದಣ್ಣ ನಮ್ಮ ಇಂಚ ಪಾತಿರ್ನಾಗ ಬಾರಿ ಸೈಲೆಂಟ್ ಮೃದು ಸ್ವಭಾವ ಆತನ ವಾಯ್ಸಿ ಒಂಜಿ ಬಾರಿ ಸೌಂಡ್ ಎಲ್ಲಿ ಉಂಡು ದುಂಬುರ್ದಲ್ಲಿ ಎಂಚ ಇತ್ತಂಡ ಅತ್ತು ಇಂಚೆನೆ ಬರ್ತೀನಿ ಇರೋದ ಮಾರೆ ಎಂಚ ಬಾರ್ತಿರ ಪೂರ
ಮೊಬೈಲ್ ಅಂಚೆನೆ ನಿದ್ರೆಡ್ ಬರ್ತದೆ ಅಂಚ ಅಂಚೆನೆ ಪಾರ್ಕರ್ನ ಅಂಚೆನೆ ಸ್ಟೇಜ್ ಪೋನಾಗ ಜೋರ್ ಇತ್ತು ನಾವು ಉದಾಹರಣೆ ಗೊತ್ತಿದ್ವಿ ವಾಯ್ಸ್ ಇರು ತೂಲೆ ಪೂರ ಚೆಕ್ ಮಾಡ್ತೀನಿ ಹೆಂಗ ನಾವು ಎನ್ನ ಜಾಸ್ತಿ ಇತ್ತು ಮಾತು ಕಲ್ಕದಿ ಜೋರಿ ಪಾತ್ ಅಂಚೆನೆ ಮೂವಿ ಇಡ್ಲ ಅಂಚೆನೆ ಮೂವಿ ಇಡ್ ಏತ್ ಕೂಡ ಆತೆ ನಮ್ಮ ಡಬ್ ಮಾಡ್ತದೆ ಹೆಂಚು ಕೂಡ ಹಂಚ್ಕೊಳ್ತದೆ ಇತ್ತ ಮೊಟೇರಿಗೆ ದಾದ ಮತ್ತು ಪ್ರಶಸ್ತಿಯಲ್ಲಿ ಬೈದನ್ ಸರ್ ರಂಗಭೂಮಿ ಮಂತಿನ ಸೇವೆಗೆ ಪ್ರಶಸ್ತಿ ಅಲ್ಲಿ ಜಿಲ್ಲಾ ರಾಜ್ಯೋತ್ಸವ 2016 ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ವರ್ಷದ ದುಂಬು ಹಿಂದೂ ಯುವ ವೇದಿಕೆ ಮುಗಮ ಕಲಾಬ್ರಹ್ಮ ಇರಿಗೆ ಬಿರುದು ಗುರುತೀರ್ ಕಲಾಬ್ರಹ್ಮ ಬಾಂಡ ಅವು ಏನು ಯೂಸ್ ಮಂದ ಬಣ್ಣ ಕುದರೆ ಆತ್ಮಲ್ಲ ಉಂಟು ಅವೇನು ಅಲ್ಪ ಬಾಂಡ ರಮಾನಂದ ನಾಯಕ ಜೋಡ್ರಸ್ತೆ ಆಯ್ಕೆ ಬೊಕ್ಕ ಸ್ಕ್ರೀನ್ ಏನ್ ಮೂವಿದ ಸ್ಕ್ರೀನ್ ಚೇಂಜ್ ಮಾಡಿದೆ ಬೊಕ್ಕ ಉದ್ದ ಹಾಕೊಂಡು ರಾಮ್ ಜೋಮಲ್ಲಿ ಅವು ಒಂದೆಟ್ಟು ತೂದಿಪ್ಪರೆ ಮೂವಿ ಐಡು ಬೊಕ್ಕ ಪ್ರಥಮ ಶ್ರೇಷ್ಠ ನಟ ಕುಂಜಲ್ಗಟ್ಟೆ ನಾಟಕ ಸ್ಪರ್ಧೆ ಅವು ಪಂಡ ಅಂತರ್ಜಿಲ್ಲಾ ಪಂಡ ಉಡುಪಿ ಕಾಸರಗೋಡು ದಕ್ಷಿಣ ಕನ್ನಡ ಮೂಜಿ ಜಿಲ್ಲೆದ ನಾಟಕ ಇಟ್ಟು ಸ್ಟೇಟ್ ಲೆವೆಲ್ದ ಲೆಕ್ಕನೆ ಅಂತರ್ಜಿಲ್ಲೆ ಐಟ್ ಶ್ರೇಷ್ಠ ನಟ ಪ್ರಥಮ ಉಂಡು ಹೈಟ್ ಕುಡಂಜಿಪ್ಪೋಡು ಫಸ್ಟ್ ಪ್ರೈಸ್ ಲಭಿಸಿದೆ ನಾಟಕ ಕುಂಜಲ್ಗಟ್ಟೆ 2014 ಇತ್ತ ಕಲಾ ಜೀವನ ಇತ್ತ ಕಲಾವಿದರಿಗೆಲ್ಲ ಒಂಜಾತ ಕಲಾವಿದರ್ನ ಕುಲು ಇನ್ಸ್ಪಿರೇಷನ್ ಬಂಡದು ಬೇರೆ ಇರೇಗ್ ತುಳು ರಂಗ ಬಂದ್ಬಿಟ್ಟು ಇನ್ಸ್ಪೈರ್ ಮಂತಿನ ಅಂಚಿನ ಕಲಾವಿದ ಏರು ಕಲಾವಿದ ಕಂಡ ಅದು ಬರವಣಿಗೆ ಅದರ ನಟನೆ ಅಭಿನಯದ ಮೂಲಕ ಕೊಡೆಯಲು ಬೈಲು ಬರವಣಿಗೆ ನಟನೆಗೆ ಕಾಪಿಗಳು ದಾದ ಈರ್ತು ಇನ್ನ ವಿಶೇಷತೆ ವಿಶೇಷ ಮಂಡಾರ ಪಂಡ್ರ ನೈಜಿ ವೈಟ್ಲ ಬರೆಪ್ ನೈಟ್ ಕಾಮಿಡಿ ಸಿಂಗಿಂಗ್ ಪ್ರತಿಯೊಂದು ಓ ಇಜ್ಜಿಂದಿಜ್ಜಿ ಪೂರ ಪಾತ್ರ ಎಲ್ಲ ಮಾಡ್ತೇವೆ ವಿಶೇಷವಾಗಿ ಅಂಚಿನ ವ್ಯಕ್ತಿ ನನ್ನ ಏರ್ಲ 20 ಸಾಧ್ಯ ಒಂಜೇ ಪೀಸ್ ಸ್ಪೆಷಲ್ ಕೊಡೆಯಲು ಬೈಲ್ ಅಂಚನೆ ಆರ್ನ ಬೇತೆ ಸ್ಟೈಲ್ ಮೇರ ಬೇತೆ ಸ್ಟೈಲ್ ಆರೊಂಜಿ ಆಟವಾದಿ ಆರು ಕೊಡೆಯಲು ಬೈ ಪಂಡ ಇಂಚ ನಾಟಕ ಬರ್ಡ್ಕೊಂಡ ಅಂಚನೆ ಮಲ್ಪುಡ ಅಂಚಿತ್ನ ಮೇರೆ ಬೇತೆ ಸ್ಟೈಲ್ ಮೇರೆ ಇಂಚೆನೆ ಬರೋಡಿಜ್ಜಿ ಆರ ಬೇತೆನೆ ಸ್ಟೈಲ್ ಅವು ಒಂಜಿ ಖುಷಿ ಬೊಕ್ಕ ಆರ್ಟಿಸ್ಟ್ ನಕಲ್ ನೈಟ್ ನವೀನಣ್ಣ ಆರು ಬಾರಿ ಇಷ್ಟ ಆರ್ಟಿಸ್ಟ್ ಪಂಡ ಪೂರ ಪಾತ್ರ ಎಲ್ಲ ಮಾಡ್ತಾರೆ ಓ ಪಾತ್ರ ಆಪುಜಿನ ಸಾಧ್ಯನೇ ಇದೆಯಾ ಕಾಮಿಡಿ ಅವರು ಸೀರಿಯಸ್ ಓಣಲ್ ನಾಟಕ ಮಸ್ತ್ ಮೆಚ್ಚಿದ್ದೇನೆ ಉಂಡಾರ್ನ ನಟನೆದ ಅಂದೆ ನಂಬು ನಂಬು ನಾಯಿ ಚುಚ್ಚಿನ ರೇಬಿಸ್ತ ಒಂದೇ ನಾಟಕ ಅದು ಕಕ್ಕಡ್ನ ಎಲ್ಲ ಒಂದು ಬರ್ತಿತ್ತು ನಾಟಕ ಗಂಗುನ ಗಮ್ಮತ್ ಮೇರ ಕಾಪಿ ಕಾರ್ಡ್ ನಮ್ಮನ್ನ ಇಷ್ಟು ನಾಟಕ ಮಂದಿರ ಒಂದು ಕೇಶವ ಒಂದು ಮಲ್ತಿಪ್ಪೇರ್ ಮಾರೆ ಪಾತ್ರ ತಗೋತಾರೆ ಒಂದು ದೇವದಿ ಲೆಕ್ಕ ನಾಟಕ ಭಾರಿ ಇಷ್ಟ ಒಂದು ಪಾತ್ರ ಇಷ್ಟ ಇಟ್ಟು ಕುಡಿನ ಪಾತ್ರ ಅವನಿ ಪಾತ್ರ ಅವು ಏನು ಮಸ್ತ್ ಎಲ್ಲಿ ಎತ್ತೆ ಸ್ಟಾರ್ಟಿಂಗ್ ಎಟ್ಟೆ ನಾಟಕ ಇದೇನ್ ರಮಾನಂದನ ಬಗ್ಗೆ ಕೇನ್ನಾಗ ಅರಡ ಪಾತಿರ್ನಾಗ ನಿಜವಾದ ಇರ್ನ ಮಾತೃಭಾಷೆ ತುಳು ಅತ್ತು ಆಂಡಲ ಇರು ಎಂಚ ಈತು ಫ್ಲೂಯೆಂಟ್ಲಿ ತುಳು ಪಾತಿರುವರು ತುಳು ನಾಟಕ ಬರೆಪರು ಎಂಚವು ತೆಂಕುಲು ಇಲ್ಲಡ ಕೊಂಕಣಿ ಪಾತ್ರ ಆಂಡ ಪಿದೈ ತುಳುವೇತೆ ಜಾಸ್ತಿ ಫ್ರೆಂಡ್ ನಕಲು ಪಿದೈ ಜಾಸ್ತಿ ಇಲ್ಲಡ ಕಮ್ಮಿ ಆಂಡಲ್ಲ ನಾಲೆಜ್ ಎಂಚದೆ ತೊಂಡರ ಒಲವು ಎಂಚ ಶುರು ಮಾಡ ನಾಟಕ ತೂದು ಪೂರ ತೂದೆ ನಾಟಕ ಕಪಿಗಾಡ್ ನಮ್ಮನ್ನ ಕುಡಿಯಲ್ ಬೈರಲ್ಲ ಪೂರ ನಾಟಕ ತೂದು ಭಾರಿ ಇಂಟ್ರೆಸ್ಟ್ ಅಂಚ ತುಳು ಪಾತ್ರ ಇತನಿಕಲಿ ಈ ಕಾಮಿಡಿ ಸ್ಕಿಟ್ ಬೊಕ್ಕ ಎಲ್ಲೆಲ್ಲ ನಾಟಕಗಳನ್ನು ಪೂರ ಮಂತೊಂದುಲ್ಲಾರು ಇತ್ತ ದಾಯಗಿತ್ತ ನಮ್ಮ ಇತ್ತ ಕೊಡಿಯಲ್ ಬೈಲ್ ಸರ್ ಅವಡು ಕಾಪಿಕಾಟ್ ಸರ್ ನಾಗಲ್ ಮನ್ಪುಲ ಕೊಂಚ ಫುಲ್ ಫ್ಲೆಜ್ ಮಲ್ಲ ಟೀಮ್ ಮಂದೊಂಜಿ ನಾಟಕ ಮನ್ಪೆರ ಬಲ್ಲಿ ಇರೆಗ್ ಬರೆಯರೆ ಬಲ್ಲಿ ಜೇಂಕುಲು ಮಂತೊಂದು ಇತ್ತ ನಾಟಕ ಅವೇ ಇತ್ತೆ 2 ವರ್ಷ ದಿಂಚಿ ಇಜ್ಜಿ ಈ ವರ್ಷ ಇತ್ತೆ ಹೊಸತ್ತಿತ್ತೆ ಕೂಡ ಬರೆತೆ ದಲ್ಲ ಎಕ್ಸ್ಪೆಕ್ಟ್ ಮನ್ಪೊಲಿ ಟೈಟಲ್ ದಲ್ಲ
ಟೈಟಲ್ ಟೈಟಲ್ ಆತಿಸಿ Okay. ಕೊಡ್ಲಿಕ್ಕೆ ಅದಕ್ಕೆ ತಿರ್ನ ರಂಗಭೂಮಿದ ಜೀವನ ಬಂಡಾರ ಅಲ್ತಿರ್ದು ಬುಕ್ಕ ಕಟ್ಟು ಮಂತನ್ನ ಇರೊಂಜಿ ತುಳು ಸಿನಿಮಾನು ಮನ್ಪುವಾರ್ ಗೋಲ್ಮಾಲ್ ಬಂಡದು ಎಡ್ಡೆ ಕ್ವಾಲಿಟಿ ಉಪ್ಪುನ ಎಡ್ಡೆ ಮೇಕಿಂಗ್ ಉಪ್ಪುನ ಮಲ್ಲ ಸ್ಟಾರ್ ಕಾಸ್ಟ್ ಉಪ್ಪುನ ಸಿನಿಮಾ ಆ ಸಿನಿಮಾ ಮನ್ಪುನ ನಿರ್ಧಾರ ದಯಗಾದ ಅತ್ತು ಅವು ಆಯ್ತ ಪಿರೋಡ್ ಒಂಜಿ ಕತೆ ಉಂಟು ಪನ್ಲೆ ಗೋಲ್ಮಾಲ್ ಸಿನಿಮಾ ಮಲ್ಪೊಡು ದುಂಬು ಏನೊಂದು ಸಿನಿಮಾ ಮಲ್ತಿತ್ತು ಏತ್ನ ವರ್ಷ ಗೋಲ್ಮಾಲ್ ಗೋಲ್ಮಾಲ್ ದುಂಬೆ ಗೋಲ್ಮಾಲ್ ದುಂಬು ಒಂಜಿ ಮಲ್ದೆ ಓಕೆ ಒಂಜಿ 10 ಒಂದಾದ ಗೋಲ್ಮಾಲ್ ಆದಿತ್ತೆ 5 ವರ್ಷ ಕಂಪ್ಲೀಟ್ ಆನ 2 ವರ್ಷ ದುಂಬು ಮೂವಿ ಮಲ್ತಿತ್ತೆ ಇಂಕುಲ್ಲ ಒಂಜಿ ಗಮ್ಮತ್ತು ಮಲ್ತಿನ ಮೂವಿ ಮಲ್ತ ಒಂಜಿ ಅರ್ಧ ಗಂಟೆದ ಮಲ್ಪ ಶಾರ್ಟ್ ಫಿಲ್ಮ್ ಅಲ್ಲಕ ಶಾರ್ಟ್ ಫಿಲ್ಮ್ ಟೈಟಲ್ ಗೋಲ್ಮಾಲೆ ಗೋಲ್ಮಾಲ್ ಮಲ್ತ ಆಂಡ್ ಅರ್ಧ ಗಂಟೆ ಹೋಯ್ತು ನಾನು ಒಂಚೂರು ಜಾಸ್ತಿ ಮಲ್ಪುಗ ಆಂಡ್ ಖರ್ಚಾಂಡು ಅಂತಂತ ಖರ್ಚಾಂಡು ಪೂರ ಪಾಡುದು ಅಂಚಿ ಇಂಚಿ ಪೂರ ಪಾಡುದು ಒಂಜಿ ಮಲ್ತ ಒಂಜಿ 2 ಗಂಟೆದ ಮೂವಿ ಮಲ್ತ ಎಡ್ಡೆ ಬತ್ತನ ಮೂವಿ ಎಡ್ಡೆ ಬತ್ತನ ನಮ್ಮ ಇಡೆ ಪೋಯ ಸುನಾದ್ ಗೌತಮ್ ಕಾರ್ಕಳದಾರ ಅಡೆ ಪೋಯ ಇಂಕಲ ಇಂಚ ಮಲ್ದ ಇಂಚ ಮಲ್ತ ಮ್ಯೂಸಿಕ್ ಒಂಜಿ ಮಲ್ತು ಬರೋದು ಓಕೆ ಮೂವಿ ಪೂರ ಮ್ಯೂಸಿಕ್ ಮಲ್ತೆ ಐಟ್ ಪೃಥ್ವಿಯಂಬರಿ ಹೀರೋನೆ ಅತ್ತತ್ತು ಐಟಿ ಹೀರೋ ಒಂದು ಇತ್ತಿಸಿ ಸುನಿಲ್ ಮೇನ್ ಕ್ಯಾರೆಕ್ಟರ್ ಮಲ್ತಿದ್ದೆ ವಸಂತ್ ಇತ್ತೆ ಯಾನಿತ್ತೆ ಅಂಚ ಮ್ಯೂಸಿಕ್ ಮಲ್ತೇವೆ ಡಬ್ಬಿಂಗ್ ಪೂರ ಅವಲೇ ಮಲ್ತೀವಿ ಸುನಡ್ ನಾನೆಟ್ಟೆ ಅದಕ್ಕೆ ಎಲ್ಲೇ ಇತ್ತೇನೆ ಸ್ಟುಡಿಯೋ ಇಲ್ಲಡೆ ಇತ್ತು ಮಲ್ಲ ಸ್ಟುಡಿಯೋ ಆದಿತ್ತು ಇಲ್ಲಡೆ ಸ್ಟುಡಿಯೋ ಓಕೆ ಅಂತಾರೆ ಸಾಂಗ್ ಆವಡಪ್ಪ ಒಂದು ಸಾಂಗ್ ಶೂಟ್ ಮಲ್ದ ಅಂಡ್ ಸಾಂಗ್ ಇಜ್ಜಂಗಳ ಬಜ್ಜಿ ಒಂಜಿ ಶೂಟ್ ಮಲ್ದ ಸಾಂಗ್ ಮಲ್ತಿ ನಾವೇ ದಿನಲ್ಲ ಒಂದೊಂದನೆ ಅದಾಗ ಸಾಂಗ್ ಅವು ಒಂಜಿ ರಾತ್ರಿ ಇಂಚ ಬಲ್ಲೆ ಮಲ್ಪುವೆಂಗಿ ಸಾಂಗ್ ಓದು ಕಂಪೋಸ್ ಮಾಡ್ದೆ ರಾತ್ರಿ ಅರ್ಧ ಗಂಟೆ ಒಂಜಿ ಲಿರಿಕ್ಸ್ ಬರೀ ಹಾಡು ಸಾಂಗ್ ಲಿರಿಕ್ಸ್ ಬರೀ ಹೀರೆ ಬರೀ ಏನೇ ಹಾಡು ಒಕ್ಕ ಹಾಡು ಎಡ್ಡೆ ಬರ್ತೇನೆ ಮೂವಿ ಬರ್ತದೆ ಲಾಸ್ಟ್ಗೆ ಇಂಚ ಮಲ್ಪು ಮಾರ ಒಂದೇನು ರಿಲೀಸ್ ಮಲ್ಪೊಡ್ಚ್ಕೊಂಡೆ ಸುನ್ನಾದ್ ಮಲ್ಪೊಡ್ಚಿ ಮಲ್ಲ ಮೂವಿ ಮಲ್ಪೊಡಿ ನೆಟ್ ಒಂದು ಕ್ವಾಲಿಟಿ ಕಮ್ಮಿ ಡೇಸ್ ಎಲ್ಲ ಮಲ್ಲಿನ ಪ್ಯಾನಸಾನಿಕ್ ಕ್ಯಾಮರಾ ಐಟ್ ಮಲ್ಲಿನ ಇಂಚ ಮಲ್ಪು ರಿಲೀಸ್ ಮಲ್ಪೊಡ್ಚ್ಕೊಂಡು ಹೆಂಗ್ ಯೂಟ್ಯೂಬ್ಗೆ ಹೋಯ್ಕೊಂಡು ಬುಡ್ಕಂದು ಮಲ್ಪೊಡ್ಚ್ಕೊಂಡು ಪ್ರೊಡ್ಯೂಸರ್ ಬರುವ ಮಾರ ನಾಡ್ದು ಪ್ರೊಡ್ಯೂಸರ್ ಬರ್ತೀವಿ ಪೂರ ಬಲ್ ತೂಪೇರು ಏತ್ ವರ್ಷ ಬಾಕಿ ಅಂಡ್ ಕಂಟೆಂಟ್ ಅಂಚೆನೆ ಒಂಜಿ 3 ವರ್ಷ ಬಾಕಿ ಅಂಡ್ ಏರ್ಲ ಬತ್ತಿನೇಜಿ ಸೈ ನನ್ನ ಬುಡ್ದು ಹುಡ್ಕಂದು ಬುಡ್ನಾಗ ಒಂಜಿ ಅಕ್ಷಯ್ ಪ್ರಭು ಅಂದಂದ್ ಇತ್ತದ ಗೋಲ್ಮಾಲ್ದ ಕೋ ಪ್ರೊಡ್ಯೂಸರ್ ಮೇನ್ ಪ್ರೊಡ್ಯೂಸರ್ ಆದ್ರೆ ಬರ್ತದ ಆಯನ ಫ್ರೆಂಡ್ ಕೀರ್ತೇಶ್ ಬಂದ್ನವರಿತ್ತೆ ಕ್ಲಾಸ್ಮೇಟ್ ಅಲ್ಲಿ ಆ ಸುನಾದ್ ಗೌತಮ್ನ ಟಚ್ ಇತ್ತು ಬೇರೆ ಕೀರ್ತೇಶ್ ಇಂಚ ಇಂಚ ಪಂದಿತ್ತರ ಡೇರಾಂಡ ಮೂವಿ ಇತ್ತು ಆಗ ಒಂಚೂರು ಇಂಟ್ರೆಸ್ಟ್ ಇತ್ತು ಅಕ್ಷಯ್ ಪ್ರಭು ಅಗಲ್ ಬರ್ತದ 2 ಇಯರ್ ಮೂವಿ 2 ಇಯರ್ ಅಡೆಗೆ ಓಕೆ ಅಂಡ್ ಓಕೆ ಅದು ಕೂಡ ರೀಶೂಟ್ ಸ್ಟಾರ್ಟ್ ಆಯ್ತು ಇಂಕ್ಲೊಂಜಿ 7 ಲಕ್ಷ ಮುಟ್ಟಾಗಿ ಖರ್ಚು ಮಲ್ತಿತ್ತ ಮೂವಿ ಓಕೆ ಅವು ಉಂಟು ಒಂದು ಹೊಸತ್ ಮೂವಿ ಇಡ್ಬೇಕು ಗೋಲ್ಮಾಲ್ ಪ್ರತಿಯೊಬ್ಬರ ಪಾಡು ಒಂದು ಆರ್ಟಿಸ್ಟ್ ಸಾಯಿ ಕುಮಾರ್ ಪೂರ ತುಳುನಾಡದ ದಿಗ್ಗಜ ಮಾತ ಕಲಾವಿದರ್ನ ಫುಲ್ ಇತ್ತೇರು ಪೂರ ಫುಲ್ ಐತದ ಜರ್ನಿ ನೆನಪು ಮಂತನಲ್ಲಿ ಅವು ನಮ್ಮನ ಗೋಲ್ಮಾಲ್ ಹೊಸತ್ತೆ ಇತ್ತ ಹೊಸತ್ತು ಅವು ಆಡ್ಬೇಕು ಸ್ಟಾರ್ಟ್ ಆಡಿದೆ ಮೂವಿ ಸ್ಟಾರ್ಟ್ ಆದ ಅವೇ ಇಂಚ ಮಲ್ಪ ಹೆಂಗ್ ಧೈರ್ಯ ಇದ್ದಿ ಮೊದಲು ಮಲ್ಪೇರು ಅಂತೇರಿ ಇಂಚ ಬಜೆಟ್ ನಮಗೆ 10 ಲಕ್ಷ ಬಜೆಟ್ ಮೂವಿ ಪೂರ ಬಜೆಟ್ ಲೆಕ್ಕ ಅಂಡ್ ಮಲ್ಪುಗಂದ ಬೊಕ್ಕ ಇಡ್ಬೇಕ ಒಂಚೂರು ಟೈಮ್ ಬೇಕಂದ್ರೆ ಕೂಡ ಬಾಯಿಗೆ ನಿನ್ನೆ ಸ್ಕ್ರಿಪ್ಟ್ ಕೂಡ ರೀ ಮಲ್ಪುಡತ್ತೆ
ಹೀರೋ ಕೂಡ ಆಯ್ಕೆ ದುಂಬುಗೈಟೆ ಏನು ಬಣ್ಣ ದುಂಬುದ ಫಸ್ಟ್ ಗೋಲ್ ಮಾಡಿ ಹೀರೋ ಹೀರೋಯಿನ್ ಅಂಚಿನ ಕಾನ್ಸೆಪ್ಟ್ ಇತ್ತು. ಖಾಲಿ ಕಾಮಿಡಿಯನ್ಸ್ ಮೇನ್ ಮೈನ್ ಒಂದು ಇಟ್ಟಿತ್ತು. ಹ್ಮ್ ಆಡ್ಬೇಕು ಒಂದು ಆ್ಯಡ್ ಮಾಡ್ತದೆ ಹೀರೋ ಹೀರೋಯಿನ್ ಆಯ್ತು ಕತೆ ಒಂಚೂರು ಚೇಂಜಸ್ ಮಾಡ್ತದೆ. ಆಡ್ಬೇಕ 2 ತಿಂಗಳು ಹಾಕೊಂಡ ಇಜ್ಜ ಅಂದೇನೆ ಬುಕ್ ಸ್ಟಾರ್ಟ್ ಆಡ ಆಡ್ಬೇಕ ಐಟ್ಲ ಒಂದಿತ್ತು ಪಂಡ ಏರು ಇತ್ತೆ ಮೂವಿ ಡೈರೆಕ್ಷನ್ ಬಂದಿನೇ ಸ್ಟೋರಿ ಎನ್ನ ಇತ್ತು ಆಡ್ಬೇಕ ಒಂಚೂರು ಕನ್ಫ್ಯೂಷನ್ ಹಾಕಲೆ ಡೈರೆಕ್ಟರ್ ಮೇರೆಡ್ದ ಕೆಲವರು ಬಂಡೆ ಅದು ಕುರ್ಚಿ ಮಾರೆ ರಿಸ್ಕ್ ಇಜ್ಜಿ ಐಕ್ ಸುನ್ನಾದ್ ಬಂದು ಇಜ್ಜ ಡೈರೆಕ್ಟರ್ ಆರಣ್ಣ ಮಾತ್ರ ಅವನ್ ಸಪೋರ್ಟ್ ಮಾಡ್ತಾನೆ. ಅವ ಆರಿಗೆ ದುಮ್ಮದ ಮೂವಿ ಧೈರ್ಯ ಇತ್ತು ಅಂಚ ಓಕೆ ಫಿಲ್ಮ್ ಸ್ಟಾರ್ಟ್ ಆಂಡ್ ಕಂಟಿನ್ಯೂ ಆಂಡ್ ಮಲ್ಲ ಬಜೆಟ್ ಆಂಡ್ ಮಸ್ತ್ ಆರ್ಟಿಸ್ಟ್ನಲ್ಲಿ ಬರ್ತಾರೆ. ಸಾಯಿ ಕುಮಾರ್ ಕೂಡ ಬರ್ತಾರೆ. ಸಾಯಿ ಕುಮಾರ್ ಬರ್ತಿನ ಖುಷಿ ಆಗಿತ್ತು. ಅವಳು ಎನ್ನೆದಿತ್ತು ಜನ ಮೂಮೆಂಟ್ ಅವು ಸಾಯಿ ಕುಮಾರ್ ಬರ್ತಿನ ಬಣ್ಣ ಹಿಡಿದು ಅನಂತ್ ನಾಗ್ ಮಂತ್ ಇಟ್ಟಿರ್ತಾರೆ. ಅವೇ ರೋಲ್ ಅನಂತ್ ನಾಗ್ ಪೊಲೀಸ್ ಕ್ಯಾರೆಕ್ಟರ್ ಯಾರಿಗೂ ಅವು ಸೂಟ್ ಆಗಿಲ್ವ ಅತ್ತೆ 6 ಹೊತ್ತೊಂಜರ ಕ್ಯಾರೆಕ್ಟರ್ ಪೊಲೀಸ್ ಆಡ್ಬೇಕ ಒಂದು ಸಾಯಿ ಕುಮಾರ್ ಪೊಲೀಸ್ ಬಂಡ ಸಾಯಿ ಕುಮಾರ್ ಅಂದಪ್ಪ ಪೊಲೀಸ್ ಸ್ಟೋರಿ ಅನಂತಾಗ ಬಂಡ ಪ್ರೊಡ್ಯೂಸರ್ನಾಗೆಲ್ಲ ಒಂದಿತ್ತು ಆನಂದ್ನಾಗ ಆಡ್ಬೇಕ 6 ಹೊತ್ತೊಂಜರ ಆಡ್ಬೇಕ ಯಾನ್ ಬಂಡೆ ಸಾಯಿ ಕುಮಾರ್ನ ಎನ್ನ ಚಾಯ್ಸ್ ಇಜ್ಜಿ ಮಾರ ಮಲ್ಪೇರ ಮಾರ ಅದರಿ ನೆಂಚ ಒಪ್ಪಯಾರ ತುಳುಕು ಕನಪಿನ ಅವು ಅವು ಒಂಜಿ ಇದಾದ ಪಂಡ ಆರ್ನಾಗಿ ನಂಬರ್ ತಿಕ್ಕದಿತ್ತಿದೆ ನಾಡಿಯ ಸುನಾದ್ ಇಂಚು ಪೂರ ಫೋನ್ ಮಲ್ತೇರೆ ಮಸ್ತ್ ಜನ ತಿಕ್ಕಿಜಿ ಕಡೇಕ್ ಸಾಯಿ ಕುಮಾರ್ ನಂಬರ್ ದಿಕ್ಕಿಜಿ ರವಿಶಂಕರ ನಂಬರ್ ದಿಕ್ಕ ಆರುಮುಗ ರವಿಶಂಕರ್ ನಂಬರ್ ದಿಕ್ಕಂಡ 6 ಹಿಡ್ದು ಬೊಕ್ಕ ಕಾಂಟ್ಯಾಕ್ಟ್ ಆದ 6 ನಂಬರ್ ದಿಕ್ಕ ಅಣ್ಣ ಮೆಗ್ಗೆನ ಆಡ್ಬೇಕು ಫಸ್ಟ್ ಫೋನ್ ಮಲ್ತೀನಿ ಫೋನ್ ಮಲ್ದಿದ್ದೆ ಅಂಕಲ್ ಫಸ್ಟ್ ಇಂಚ ವಿಷಯ ಒಂದು ಪಾತಿರಲಿ ಒಂದೇ ಆಡ್ಬೇಕು ತುಳು ಸಿನಿಮಾ ಮಲ್ಪೆರ ಮಾರ್ಯಾರ ಪೂಜಾದ ತುಳು ಸರಿ ಪಾತಿರದ್ದು ದುಃಖ ಫೋನ್ ಮಲ್ತೆ ಒಂದು ನಂಬರ್ ಕೊಡ್ತಿದ್ದಾರ ಕಂಡ ಪರ್ಸನಲ್ ವಾಟ್ಸಪ್ ನಂಬರ್ ಕೂಡ ಕಾಲ್ ಮಾಡ್ತು ಪಂಡೆ ಪಾತಿರ್ನೆ ತುಳು ಪಿಕ್ಚರ್ ಒಂದು ಪಿಕ್ಚರ್ ತುಳು ಉಂದ ಪಂಡೆ ಅದು ಅದ ಕ್ಯಾರೆಕ್ಟರ್ಗೆ ಅಂತೆ ಪೊಲೀಸ್ ಬಂದಾಗ ರೆನ್ನೇರ ಅಂದ ಏನು ಒತ್ತೊಂದು ಜರ ಪಂಡ ಮಸ್ತ್ ಮಲ್ದೇರ ಅಂದ ಆರೆ ಒಂಜಿ ಆತು ಸಂದರ್ಶನ ಪಂತಿರ ಮಂತ್ ಬಚ್ಚಿದನ್ ಮಾರಿ ಲಾಸ್ಟಿಗೆ ಆಡ್ಬೇಕ ಸರಿ ನಾನು ಪಂತೆ ಬಂಡೆ ಅದಕ್ಕೆ 2-3 ದಿನ ಕೂಡ ಎಲ್ಲೇ ಮಲ್ತ್ಬೇಕು ಅದ 2-3 ದಿನ ಮಲ್ತೆ ಮಲ್ತದು ಎಂಚ ಕ್ಯಾರೆಕ್ಟರ್ ಇಂಚ ಕ್ಯಾರೆಕ್ಟರ್ ಉಂಡು ಒಂಜಿ ಆಫೀಸರ್ನ ಇಂಚ ಕೇಸ್ ಹಾಕೊಂಡು ಐಟು ಗೊತ್ತಿಗಂತ ಅಂದ ಓಕೆ ಬಂಡೆ ಓಕೆ ಮಲ್ಪೆ ಆಡ್ಬೇಕ ಒಂಜಿ ತುಳು ಬಂಡೆ ತುಳು ಪಾತ್ರ ಹೋಯ್ತೆ ಕನ್ನಡ ತುಳು ಅದು ಕನ್ನಡ ಉಂಡು ಇಜ್ಜಂಗ್ ತುಳು ಬೋರ್ಡ್ ಬಂಡೆ ಡೈಲಾಗ್ ಬೋರ್ಡ್ ಅಂತೆ ಅಂಡಲ್ಲ ಇನ್ನೊಂಡೆ ಕನ್ನಡ ಮಲ್ತಿಂದ ಎಷ್ಟು ಅಪಿಯರೆನ್ಸ್ ಮಲ್ಪೊಲ್ಯ ಡೈಲಾಗ್ ಬರೋದು ಕಡೆ ಹೊಡಿಯ ಖುಷಿ ಅಂಡ 6ನೇ ಫ್ರೆಂಡ್ ಅವ್ರಿ ನಮ್ಮನ್ನ ಪುದರ್ ಗೊತ್ತಿತ್ತು ಮತ್ತೆ ನಾವು ಆಕ್ಟರ್ ಇಲ್ಲ ತುಳುತ್ತಾರೆ ಸುಮನ್ ತಲ್ವಾರತೆ ಆರೆಗೆ ಫೋನ್ ಮಾಡ್ತದೆ ಆಡ ಏನ ಡಿಸ್ಕಸ್ ಮಾಡ್ತದೆ ಆರಡ ಮುಂದ್ ಮಾಡ್ತೀನಿ ಡೈಲಾಗ್ ಬರ ಕಲ್ತದೆ ಹೇಳ್ಬೇಕು ಬರ್ತದ ಟೇಕ್ ಒಂಜಿ ಟೇಕ್ ಬೆಂಗಳೂರು ಪ್ಯಾಲೇಸ್ ಪೊಲೀಸ್ ಸ್ಟೇಷನ್ ಸೆಟ್ ಬರ್ದಿತ್ತ ಸೆಟ್ ಅವು ಒಂದೇ ರೆಡಿ ಉಪ್ಪುಂಡ ರೆಡಿ ಉಂಟು ಪೊಲೀಸ್ ಒಂದೇ ಅವು ಪ್ಯಾಲೇಸ್ ಹತ್ತು ನಮ್ಮನ್ನ ಕಂಠೀರವತ್ತು ಸ್ಟುಡಿಯೋ ಹತ್ತು ಒರಿಜಿನಲ್ ಒಂದೇ ಪೊಲೀಸ್ ಸ್ಟೇಷನ್ ಹತ್ತ ಕಮಿಷನರ್ ಆಫೀಸ್ ಅವು ಒಂದು ಕೊರ್ಪೆ ಪಿಕ್ಚರ್ ಅಂದೆ ರೆಂಟ್ ಮಾತ್ರ 30,000 ದಿನಕ್ಕೆ ಕೊರ್ಪೆ ಅವಳು ಮಾಡ್ತೀನಿ 3 ದಿನ ಶೂಟ್ ಮಾಡ್ದಾರ ಖುಷಿ ಅಂಡ್ ಬೊಕ್ಕ ಏತ್ ಡೌನ್ ಬಂಡಾರ
ಎಂಕಲ್ ಕೊಡಿ ಸಾಯ್ತು ಮಾಡಿ ಎಂಚ ಪಂದು ಓಕೆ 6 ಮಂದಿ ಇದಾದ ಬಂದ ವಿಶೇಷ ಟೇಕ್ ಓಕೆನಾ ಓಕೆ ಬರ್ತದ ಮಾನಿಟರ್ ತೂಪುಜೇರ ಮಾನಿಟರ್ ತೂಪುನೆ ಚೆಕ್ ಗಿಕ್ಕ ದಾಲ ಡೈರೆಕ್ಟರ್ ಮಿತ್ತ ನಂಬಿಕೆ ಆತಿ ಒಂಜಿ ಸಲಲ್ಲ ಕೂತು ಎಂಕನ್ನ ಮೂವಿ ಇಡುತ್ತುಜಿ ಬೊಕ್ಕ ಬೇತೆಡ್ ಗೊತ್ತು ಜಾ ಪಂಡೆ ಮಾನಿಟರ್ ತೂಪುಜಾನು ಡೈರೆಕ್ಟರ್ ಓಕೆ ಅಂತ ಓಕೆ ಅವ್ರು ಬೊಕ್ಕ ತೂಪುನಾರು ಡಬ್ಬಿಂಗಡಿ ಓಕೆ ಓಕೆ ಡೈರೆಕ್ಟರ್ ಅಡೆ ಬನ್ನಾಗ ಏನ್ ಏರ್ ಬೇತೆರು ಇಲ್ಲೇ ರಂಚಿತ ಆರ್ಟಿಸ್ಟ್ ಗೊತ್ತಿದೆ ಮಾನಿಟರ್ ಮೇರೆ ತೂಪುಜೇರು ಮಾನಿಟರ್ ಅವನ್ ಖುಷಿ ಬೊಕ್ಕ ಏತ್ ಟೇಕ್ಲ ಓಕೆ ಆಯ್ಜಿ ಬಂದ ಕೂಡ ನೀವು ಡೈರೆಕ್ಟ್ ಇಂಚ ಫೋನ್ ಹಾಕುತ್ರು ಓಕೆನಾ ಓಕೆನಾ ಅಂಚಾರ ಬೇಸ್ ವಾಯ್ಸ್ ಇಂಚು ಫೋನ್ ಅಂತಾರ ಅಣ್ಣ ಓಕೆ ಇನ್ನೊಂದು ತಗೊಳ್ಳುವ ಗೊತ್ತಾಗೋಣಲ್ಲ ಮಂಚ ಟೇಕ್ ಕಾಲ ತೊಂದರೆ ಕೆಲವರು ಆತ್ಮಲ ಆರ್ಟಿಸ್ಟ್ಲ ಕೂಡ ಟೇಕ್ ದೆತ್ತನವನ್ನ ಖುಷಿ ಅನ್ನೆ ಬೊಕ್ಕ ಎಲ್ಲೆಲ್ಲ ಆರ್ಟಿಸ್ಟ್ ನವಿಲ್ಲ ಕೆಲವರು ಸುಮಾರ ಒಂದೇ ಟೇಕ್ ಅನ್ನು ಚೇಂಜ್ ಅವಕರು ಒಳ್ಳೆ ಕೆಲವು ಈತ ಪಿಕ್ಚರ್ ಮಂದಿ ನಕ್ಲಿಕ್ಕೆ ದಾಲ ಒಂಚೂರ್ಲ ಅಹಂ ಇಜ್ಜಿ ಅವನ್ ಖುಷಿ ಇತ್ತೆಲ್ಲ ಅಂದೆಟ್ ವಾಟ್ಸಪ್ ಟಚ್ ಮೆಸೇಜ್ ಬಿಡು ಮಲ್ತೊಂದಿಪ್ಪೇರು ಅಂತ ನ್ಯೂ ಇಯರ್ದ ಇದು ಗೋಲ್ಮಾಲ್ ಸಿನಿಮಾ ಯಾನ್ ಥಿಯೇಟರ್ ಹಿಡಿದ ಹೆಂಗೆ ಒಂಜಿ ಬಾರಿ ಖುಷಿ ಅಂಡ್ ಬನ್ನಾಗ ಖಾಲಿ ಒಂಜಿ ಕಾಮಿಡಿ ಪ್ಯಾಟರ್ನ್ ಪೋವಂತಿನ ಟೈಮ್ ಒಂಜಿ ಕಂಟೆಂಟ್ ತೊಟ್ಟಿಗೆ ಫ್ಯಾಮಿಲಿ ಓರಿಯೆಂಟೆಡ್ ಐತ ಒಟ್ಟಿಗೆ ಬೋಡಾಪಿನಾತ್ ಮಾತ್ರ ಕಾಮಿಡಿ ಆ್ಯಡ್ ಮಂತದ್ದು ಸಿನಿಮಾ ಮಂತಾರೆ ಬಟ್ ನಿಖಿಲ್ನ ಈತ ವರ್ಷದ ಶ್ರಮಕ್ ಎನ್ನಿನಂಚಿನ ಒಂಜಿ ಫಲ ತಿಕ್ಕಿಜ್ಜಿ ಅವಿರೇಗ ಅದನ್ನ ಬೇಜಾರು ಉಂಡ ಮಸ್ತ್ ಬೇಜಾರು ದಯಗೊಂಡ ಒಂಜಿ ಅವ ಆಯನ್ನೇ ಒಂಜಿ ಆಕಸ್ಮಿಕವಾಗಿ ಅಂಡ್ ಆ ಟೈಪ್ ಬರ್ತದೆ ಕಡೆ ಒಂಜಿ ಕೆಲವು ಮಿಸ್ಟೇಕ್ ಹಿಡ್ದು ಅಂಚಾದಿತ್ತ ಚಾನ್ಸ್ ದಯಪಂಡ ಒಂಜಿ ಕಾಮಿಡಿ ಎಂಚ ಬರೋದು ಪಂಡ ಮೂವಿಗೆ ಸನ್ನಿವೇಶಕ್ಕೆ ತಕ್ಕ ಬರೋದು ನೆಟ್ ಅಂಚಾಯಿ ಪಂಡ ಕಾಮಿಡಿ ಇತ್ತೆ ದುಂಬುದ ನಾಟಕದ ಬರೋದು ಒಂದು ಸೀನ್ ಸ್ಟೋರಿ ಕಾಮಿಡಿ ಬರ್ಪಿನ ಟ್ರ್ಯಾಕ್ ದಾತದ ಕಾಮಿಡಿ ಬೇತೇನೆ ಇತ್ತಿಲ್ಲ ದುಂಬು ಮೂವಿಡ್ಲ ಇತ್ತು ನಾವು ಅಂದಪ್ಪ ತುಳು ಪಿಕ್ಚರ್ ಮಸ್ತ್ ಪಿಕ್ಚರ್ ಇತ್ತು ನಂದ ಮಹೇಂದರ್ ನಗರ ಪಿಕ್ಚರ್ ಬೇತೇನೆ ಇತ್ತು ಅಂಚಿತ್ ಇತ್ತು ಅವು ಇದಾದ ನಮ್ಮನ್ನ ಕಂಪ್ಲೀಟ್ ಶೂಟ್ ಆಗ್ತದೆ ಮೂವಿ ಶೂಟ್ ಆದ ಪ್ರೊಡ್ಯೂಸರ್ ನಗಲ ಪಂಡ ಇಂಚ ಅವಕ್ಕೆ ಕಾಮಿಡಿ ಬೋರ್ಡು ನಮ್ಗೆ ದಿಕ್ಕ ಯಾಕಂದ್ರೆ ಡಿಮಾಂಡ್ ನಂಡಿ ಪಡಿಲು ಆಲ್ರೆಡಿ ಇತ್ತೇರೆ ಸ್ಟೋರಿ ಇತ್ತೇರೆ ಅವು ಶೂಟ ಒಕ್ಕ ಇಂಚ ದಿಗ್ಗಜರ್ಬೋದು ಯಾಮಂಡ ಆಪುಜಿ ಇರ್ ಬರೀತಿನ ಫಸ್ಟ್ ಸ್ಕ್ರಿಪ್ಟ್ ಕಾಮಿಡಿ ಇತ್ತೀನಿ ಆ ಟ್ರ್ಯಾಕ್ ಇತ್ತು ಕಾಮಿಡಿ ಇತ್ತು ಓಕೆ ಸಿಚುವೇಶನ್ ಅಲ್ಲಿ ಮಾತ್ರ ಅಂತ ಸಿಚುವೇಶನ್ ಅಲ್ಲಿ ಇತ್ತು ಲೈಕ್ ಪಂಡ ಮೂವಿಗೆ ಎಂಚ ಬೋರ್ಡು ಅವು ಇತ್ತು ಒಂದು ಎಕ್ಸ್ಟ್ರಾ ಪಾಡತಿ ಫುಲ್ ಕಂಪ್ಲೀಟ್ ಶೂಟ್ ಆಗ್ತದೆ ಮೂವಿ ಕಂಪ್ಲೀಟ್ ಆಗ್ತದೆ ಅದಕ್ಕೆ ಬೋರ್ಡು ಎಂಚ ಟ್ರ್ಯಾಕ್ ಮಲ್ಪೋಡು ಇಚ್ಚಾನ ಕೇನೆ ಬೋರ್ಡ್ ಏತ್ ಖರ್ಚಾನ ಮಲ್ಲೆಚ್ಚಿ ಮಲ್ಪೋಡು ಕಾಯ್ಕೆ ಕೆಲವು ಬಂದ್ರೆ ಬೋರ್ಡ್ ಫುಲ್ ಬೋರ್ಡ್ ಇಜ್ಜಿದ ಪಿಕ್ಚರ್ ಶೂಟ್ ಮಾಡ್ತ ಆಯ್ನ ಕಾಮಿಡಿ ಎಡ್ಡೆ ಶೂಟ್ ಮಾಡ್ದ ಅಕ್ಕನ ಕಾಮಿಡಿ ಎಡ್ಡೆ ಅವೇನು ಮಧ್ಯೆ ಮಧ್ಯೆ ಹಿಡ್ಕನಾಗ ಬ್ರೇಕ್ ಆಗ್ಬೋದು ಸ್ಟೋರಿ ಇದು ಒಂದು ಸ್ಟೋರಿ ಕಾಮಿಡಿ ಬರ್ನ ಬ್ರೇಕ್ ಆಗ್ತದೆ ಸ್ಟೋರಿ ಬ್ರೇಕ್ ಆಗ್ತದೆ ಒಂದು ಬೇತೇನೆ ಐತೆ ಕರೆಕ್ಟ್ ಕೂಡ ಸ್ಟೋರಿ ಶುರು ಆಗ್ತದೆ ಕೂಡ ಕಾಮಿಡಿ ಬರ್ನ ಅದಾಗ ಅವು ಲೈನ್ ಅಪ್ಪುಡು ಅಂಚಲಾದ ಇಪ್ಪರ ಚಾನ್ಸ್ ಉಂಟು ಬುಕ್ ಒಂಜಿ ರಾಂಗ್ ಟೈಮ್ ರಿಲೀಸ್ ಆಗ್ತದೆ ಇದಂಜಿ ಸೋತಿನ ಸಿನಿಮಾರ್ದು ನಿರ್ದೇಶಕ ಕಲ್ಪನ ಪಾಠ ಎಂಚಿನ ಬನ್ಲೆ ನಿರ್ದೇಶಕ ಕಲ್ಪನ ಪಾಠ ಎಂಜಿ ಮಂಡ ಎಂಚ ಸೋತ ಅಂದ ಪಿಕ್ಚರ್ ಬಟ್ ಇರ ಡಿಕೋಡ್ ಮಂತರ ಬೊಕ್ಕ ಅವೇ ಮೈನ್ ಒಂಜಿ ಕಾಮಿಡಿದ ವಿಷಯ ಬೊಕ್ಕೊಂಜಿದಾದ ಪಂಡ ಈ ಟೈಮ್ ಏಪ ಮಂತದ ಏಪ ಬೊಡೋಡು ಬಂದ್ ಬೋಡ ಬೊಕ್ಕೊಂಜಿ ಏನ ಪಂಡ ಪ್ರಮೋಷನ್ ಬೋರ್ಡೆ ಮೂವಿಗೆ ನಮ್ಮ ಪ್ರಮೋಷನ್ ಇಪ್ಪಂದೆ ಅಂಚ ಮಲ್ಪ ಸಾಧ್ಯನೇ ಇದೆ ಮೂವಿ ಏತ್ ಎಡ್ಡೆ ಸಿನಿಮಾ ಮಂತಂಡ ಮಸ್ತ್ ಸಿನಿಮಾ ಸೋತು ಅಂಚಿನ ಎಡ್ಡೆ ಸಿನಿಮಾ ಸೋತ ಪ್ರಮೋಷನ್ ಕೆಲವು ಮಾಮೂಲಿ ಸಿನಿಮಾ ಗೆಂದು ದಿನ ಉಂಡು ಅಂದ ಮಸ್ತ್ ಉಂಡು ಅಂಚಿನ ಅವು ಕಲ್ತ ಬೊಕ್ಕ ಮಸ್ತ್ ಕಲ್ತ ನಮ್ಮ ಏತ್ ಒಂದು ಮಾಡ್ಕೊಡು ಪಂಡ ಪ್ರತಿಯೊಂದು ಸ್ಟೆಪ್ ಕಲ್ದೆ ಗೌರ್ಮೆಂಟ್ ಸಿನಿಮಾ ಸ್ಟಾರ್ಟ್ ಫಿಲ್ಮ್ ಸ್ಟಾರ್ಟಿಂಗ್ ಹಿಡಿದು ಎಂಡ್ ಮುಟ್ಟ ಸೆನ್ಸಾರ್ ರಿಲೀಸ್ ಮುಟ್ಟ ಎಂಚ ಮಾಡ್ಕೊಡು ಟೆಕ್ನಿಕಲ್ ಇರೇ ಪೂರ ಗೊತ್ತನು ಫಸ್ಟ್ ಗೋಡೆ ಹೋಗುದು ನಾವು ಅಪ್ಲೋಡ್ ವಂಚ ಆಪುಂಡು ಡಿಐ ಓಲ ಆಪುಂಡು ಸ್ಟಾರ್ಟಿಂಗ್ ಹಿಡಿದಿಂಚಿಲ್ಲ ನಮ್ಮ ಬ್ಯಾನರ್ ರಿಜಿಸ್ಟ್ರೇಷನ್ ಎಂಚ ಮಾಡ್ಕೊಡು
ಮೂವಿ ಸ್ಕ್ರಿಪ್ಟ್ ಎಂಚ ಮಾಡ್ಬೋದು, ಆಡ್ಬೇಕು ಬ್ಯಾನರ್ ರಿಜಿಸ್ಟ್ರೇಷನ್ ಹೊಡಿಬಹುದು, ಟೈಟಲ್ ಆಡ್ಬೇಕು ಟೈಟ್ಲ್ ರಿಜಿಸ್ಟ್ರೇಷನ್, ಆಡ್ಬೇಕು ಒಂದು ವಾರ್ತಾ ಇಲಾಖೆದ ಪರ್ಮಿಷನ್ ಪೂರ ಗೊತ್ತು ಎಂಚ ಪೋಡು ಒಡೆ ಪೋಡು, ಆಡ್ಬೇಕು ಶೂಟಿಂಗ್ ಎಂಚ ಕಂಪ್ಲೀಟ್ ಮಾಡ್ಬೋದು, ಎಂಚ ಡಬ್ಬಿಂಗ್ ಮಾಡ್ಬೋದು, ಪ್ರತಿಯೊಂದು ಈ ರೀತಿ ಪ್ರೊಡಕ್ಷನ್ ಮ್ಯಾನೇಜರ್ ಮಾಡ್ಬೋದು ಧೈರ್ಯ ಹೂಲ ಮಾಡ್ಬೋದು ಹೋಗೆಲ್ಲ ಮಾಡ್ಬೋದು. ಐಟಿ ನಮ್ಮ ಪೂರೆಲ್ಲ ಕಲಿತ ಅವಲ ಕಲ್ತ ಬೊಕ್ಕ ಆರ್ಟ್ ವರ್ಕ್ ಎಂಚ ಮಾಡ್ಬೋದು ಅವಲ್ಲ ಕಲ್ತ ಎಂಚಿ ಏತ್ ಬೋರ್ಡ್ ಆರ್ಟ್ ಆಡ್ಬೇಕು ಏರೇನು ಕಾಂಟ್ಯಾಕ್ಟ್ ಮಾಡ್ಬೋದು, ಸಿನಿಮಾ ಸೆನ್ಸರ್ಗೆ ಎಂಚ ಕಟ್ಬೋದು, ಸೆನ್ಸರ್ ದಾದ ಪ್ರಾಬ್ಲಮ್ ಉಂಟು ಫಸ್ಟ್ಗೆ ಸ್ಟಾರ್ಟಿಂಗ್ ಬೋರ್ಡ್ ನೇಮ್ ಬೋರ್ಡ್ 10 ಸೆಕೆಂಡ್ ಸರ್ಟಿಫಿಕೇಟ್ ಬಿಡೋದು ಪೂರ ಗೊತ್ತು ಎಂಚ A to Z. ಈ ಚಿತ್ರದಲ್ಲಿ ಬರುವ ಸನ್ನಿವೇಶಗಳು ಕೇವಲ ಕಾಲ್ಪನಿಕ ಮಾತ್ರ. ಆಡ್ಬೇಕು ಸಿಗರೇಟ್ ಇಪ್ಪನ ಒಂದು ಇಪ್ಪನ ಕುಡಿತ ಕ್ಯಾನ್ಗರ ಒಬ್ಬ ಬುಕ್ ಬ್ರ್ಯಾಂಡ್ ಇತ್ತನ ಬ್ಲರ್ ಮಾಡ್ಕೊಡು ಕರೆಕ್ಟ್ ಅವು ಪೂರ A to Z ಪೂರ ಏನೇ ಅದಾಗ ಹೆಂಗ್ ಗೊತ್ತಿತ್ತಿಜಿ ಅವ್ ಮಲ್ಕೊಡೊಂದು ಬಂದಿತ್ತು ಯಾನೇ ಮಲ್ತಾ ಇರ್ತೀನಿ ಅವು ಪೂರ ಕಲ್ತ ಆಡ್ಬೇಕು ಇತ್ತೆ ಆಡ್ ಚೇಂಜ್ ಆಗ್ತಾನೆ ಕೂಡ ಗೊತ್ತಿಸಿ ಆಡ್ 30 ಸೆಕೆಂಡ್ 1 ನಿಮಿಷ ಬಿಟ್ರೆ ಫಸ್ಟ್ ಆಡ್ 30 ಸೆಕೆಂಡ್ ಆಡ್ ಇತ್ತು ಸಿನಿಮಾ 1 ನಿಮಿಷ ಇತ್ತು ಅವು ಚೇಂಜ್ ಆಗ್ತದೆ ಪೂರ ಪ್ರತಿಯೊಂದು ಕಲ್ತೆ ಫಸ್ಟ್ ಸಿನಿಮಾ ಸೆಕೆಂಡ್ ಸಿನಿಮಾ ಆರಾಮ ಮಾಡುವಂತೆ. ಬಟ್ ಏನ್ಕೇನು ಮೊನ್ನೆದು ಗೋಲ್ಮಾಲ್ ದಂಚಿನ ಒಂಜಿ ಇದು ಸ್ಟಾರ್ ಕಾಸ್ಟ್ ದ ಪಿಕ್ಚರ್ ನೀರು ಪಾರ್ದು ಮಂತಿ ನಡೆದ ಬೊಕ್ಕ ಸೆಕೆಂಡ್ ಪಿಕ್ಚರ್ ತುಳುಟು ದಯ ಮಂತು ಜಾರ್ ತುಳುಟು ಮಂತಿಜಿ ಪಂಡ ಅವು ಪ್ರೊಡ್ಯೂಸರ್ ಎಂಕಲ್ ದಿಕ್ಕಿನ ಕೊಂಕಣಿ ಮಾಡ್ತಾರೆ ಬಾಯೋ ತುಳುಟು ಕುಡನ್ ಸಿನಿಮಾ ಮಲ್ಕೊಡೊಂದಿತ್ತೆ ಸ್ಕ್ರಿಪ್ಟ್ ಪೂರ ರೆಡಿ ಆಗಿರ್ತದೆ ಪೂರ ಎಂಕಲು ಕರೋನಾ ಟೈಮ್ ಸ್ಕ್ರಿಪ್ಟ್ ಮಾಡ್ತಿತ್ತೆ ಲೈಫ್ ಇಸ್ ಜಿಂಗಲ್ ಅಲ್ಲ ಟೈಟಲ್ ಸ್ಕ್ರಿಪ್ಟ್ ಅಲ್ಲಿ 3 ಉಂಡೆ ಕಂಪ್ಲೀಟ್ ಸ್ಕ್ರಿಪ್ಟ್ ಆಗ್ತದೆ ಸ್ಕ್ರಿಪ್ಟ್ A to Z ಎಂಡ್ ಮುಟ್ಟ ಡೈಲಾಗ್ ವಿತ್ ಡೈಲಾಗ್ ಉಂಡೆ ಇಟ್ಟು ತೇರಣಲ್ಲ ಪ್ರೊಡ್ಯೂಸರ್ಸ್ ಎಡ್ಡೆ ತೂವೊಂದು ಉಪ್ಪುಂಡು ಪಂದಂಡ ನಿಕುಲು ಆಲೋಚನೆ ಮನ್ಪೊಲಿ ರಮಣಂದು ಸರ್ಡ ಒಂಜಿ ತುಳು ಪಿಕ್ಚರ್ದ ಸ್ಕ್ರಿಪ್ಟ್ ಎಲ್ಲ ರೆಡಿ ಉಂಡು A to Z ಕಂಪ್ಲೀಟ್ ಸ್ಕ್ರಿಪ್ಟ್ ಉಂಟಲ್ಲ ವಿತ್ ಡೈಲಾಗ್ ಉಂಟು ಪೂರ ನೆಕ್ಸ್ಟ್ ಬರೀತಾನೆ ಲೈಫ್ ಈಸ್ ಜಿಂಗಾಲ ಬಂದದ್ದು ನೆಂಚಿನ ಔಟ್ ಅಂಡ್ ಔಟ್ ಕಾಮಿಡಿ ಸ್ಟೋರಿ ಇದಕ್ಕೆ ಜರ್ನಿ ಒಂದು ಸ್ಟೋರಿ ಕಂಪ್ಲೀಟ್ ವಿತ್ ಡೈಲಾಗ್ ಉಂಟು ವಿತ್ ಡೈಲಾಗ್ ಬರೋದು ಪೂರ ಡೈಲಾಗ್ ಸೀನ್ ಬಟ್ ಇತ್ತ ನಿರ್ಮಾಪಕರು ಬತ್ತನ ಶುರು ಮನ್ಪೊಲಿ ಇಮಿಡಿಯೇಟ್ ರೆಡಿ ಉಂಟು ಪೂರ ರೆಡಿ ಉಂಟು ನನ್ನ ಆಯ್ತು ಪ್ರೀ ಪ್ರೊಡಕ್ಷನ್ ಎಲ್ಲ ಕೊಲ್ಲೋಡು ಬಂದಲ್ಲ ಇಜ್ಜಿ ಜಾಸ್ತಿ ಅಂದ್ರೆ 49 ಸೀನ್ ಅಲ್ಲ ಟೋಟಲ್ 49 ಸೀನ್ಸ್ ರೆಡಿ ಉಂಡು ಅದು ಸಿನಿಮಾ ಮಲ್ಕೊಡೊಂದಿದಲ್ಲ ಸ್ಕ್ರಿಪ್ಟ್ ತೂದು ಮಲ್ಪೊಲಿ ಅದು ತೂದು ಎಂಚ ಏನ್ ಒತ್ತೆ ಮಲ್ಪೊಲಿ ಓಕೆ ಅಣ್ಣ ಮಲ್ಪೊಲಿ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಅದು ಮಲ್ಪುನ ಒಂಜಿ ಅಂದಾಜಿ ಏರಣ್ಣ ತೂಪುನು ಬಂದಿತ್ತಂಡ ಒಂಜಿ ಏತ್ ಬಜೆಟ್ ಲೈಫ್ ಈಸ್ ಜಿಂಗಲ್ ಅಲ್ಲ ಮನ್ಪೊಲಿ ಅವು ಅಪ್ರೋಚ್ ಆಪುನ ಹಾಕಲು ಇತ್ತಂಡ ಹಾಕಲು ತೂವಡಂದಾತ ಒಂಜಿ 10 ಲಕ್ಷ ಬಜೆಟ್ ಆಯ್ತಾ ಮೇಕಿಂಗ್ ಆಯ್ತುಲೆ ಫುಲ್ ಸಿನಿಮಾ ಟೋಟಲ್ ಸಿನಿಮಾ ಮಲ್ಪೊಲಿ ಪೂರ ಮಲ್ಲ ಆರ್ಟಿಸ್ಟ್ ನಕಲು ಪೂರಲ್ಲೇ ಏರೆಲ್ಲ ಪಡ ಆರ್ಟಿಸ್ಟ್ ನಗಲ ಒಂದು ಪೂರ ಅಂದೈತೆ 10 ಲಕ್ಷ ಮೂವಿ ಮಲ್ಪೊಲಿ ಪಂಡ ಆರ್ಟಿಸ್ಟ್ ನಗಲ ಬುಕ್ಕ ಎಕ್ಸ್ಟ್ರಾ ಅಕಲಿಗೆ ಚಾಯ್ಸ್ ಇತ್ತು ಇಂಚಿನ ಹಾಕಲೆ ಬೋರ್ಡ್ ಎನ್ನ ಐತೆ ಸ್ಕ್ರಿಪ್ಟ್ ಬರಲ್ಲ ಇಂಚ ಮುಕ್ಕಲಿ ಬೋರ್ಡ್ ಹಾಕಲಿ ಬೋರ್ಡ್ ಆರ್ಟಿಸ್ಟ್ ನಗಲು ಬಂಡ ಅಕನ ಚಾಯ್ಸ್ ಆಯ್ತು ಏರ್ ಬೋರ್ಡ್ ಬಜೆಟ್ ಅಕಲೆ ಇಷ್ಟ ಇತ್ತನ್ನ ಒಂದು ಮಾತ್ರ 10 ಲಕ್ಷ ಹಿಡಿದು ಮಿತ್ತು ದಯಬಂಡ ಪೋರ್ಲ ಬುಡುಪು ಜನ ಹಿಡಿದು ಪೋರ ಸಾಧ್ಯನೇ ಇತ್ತು ಅದು ಬಜೆಟ್ ಮಲ್ಪೊಲಿ ಮೂವಿ ಅಂಚ ರೆಡಿ ಉಂಡು ಏರಂಡ ಕಾಂಟ್ಯಾಕ್ಟ್ ಮಲ್ಪನಗುಲಿ ಮಲ್ಪೊಲಿ ಸಿನಿಮಾ ಮಲ್ಕೊಡಂದ ಇದಲ್ಲ ಇಜ್ಜಿ ನಿಗಲು ಮಲ್ಪುಲೆ ತೂವಲಿ ಸ್ಕ್ರಿಪ್ಟ್ ಓಕೆನಾ ಮಲ್ಪ ದಯಬಂಡ ಒಂಜಿ ಚೇಂಜಸ್ ಮಾಡಿದೆ ದಯಬಂಡ ಫಸ್ಟ್ ಮೂವಿ ಹೆಂಗ್ ಗೊತ್ತಾದನೆ ದಾದ ದಾದ ಸಿನಿಮಾ ಬರುಡು ಓ ಸಿನಿಮಾ ಜನಗಳು ಇಷ್ಟ ಅನ್ಸ್ತೆ ಅಂಚಿತ್ ನಾನೇ ಪ್ಯಾಟರ್ನ್ ಸಿನಿಮಾ ಕೊಡ್ತೆ ಅಂಚ ಇದಾವೆ ತೊಳುಟಿತ್ತೆ ಒಂಜಿ ಪಿಕ್ಚರ್ ಏನ್ ಹೇಳ್ಬೇಕು ರಡ್ಡನೆ ಪಿಕ್ಚರ್ ಇದ್ರ ಮಾತೃಭಾಷೆ ಹಿಡ್ಮಂತಾರೆ ಐತ ಬನ್ಲೆ ಜರ್ನಿ ಬಾಯೋ ಯಾನ್ ರೀಸೆಂಟ್ ಆದ ಸಿನಿಮಾ ತುಯ್ಯೆ ಮಸ್ತ್ ಎಡ್ಡೆ ಆತನ ಸಿನಿಮಾ ಭಾಷೆ ಅರ್ಥ ಒಂದಿನ ಈಗಲ ವಿಜುವಲ್ದ ಮುಖಾಂತರ ಅರ್ಥ ಆಪುಂಡು ದಯಪಂಡ ವಿಜುವಲ್ಸ್ ಆತ ಎಡ್ಡೆ ಉಂಡು ನರೇಟ್ ಮಂತಿದಿನ ರೀತಿ ಆತ ಎಡ್ಡೆ ಉಂಡು ಐತ ಜರ್ನಿದ ಬಗ್ಗೆ ಬನ್ಲೆ ಅವು ಫಸ್ಟ್ ಸಿನಿಮಾ ಗೋಲ್ ಮಾರ್ಲು ಒಂದು ಬೇಜಾರ ಐತೆ ದಾದ ಮನ್ಪುನ ಗೊತ್ತಾಯ್ತು
ಸಿನಿಮಾ ಮಲ್ಪೊಡ ಅಂದ್ರೆ ತುಳು ಮಲ್ಪೊಡ ಇಂಚ ಎನ್ನಗ ಒಂದು ಕೊಂಕಣಿ ಸಿನಿಮಾ ಮಾಡ್ತಾರೆ ಇಂಚ ಎಂಕಲ ಅಂದಟ್ಟು RSP ಕೊಂಕಣಿ ಬೈಜಿ ಸಿನಿಮಾ ಅಡೆ ಮುಟ್ಟ ಪಿಕ್ಚರ್ ಬತ್ತಿಜ್ಜಾನ್ ಬೇತೆ ಕನ್ನ ತುಳು ಕ್ರಿಶ್ಚಿಯನ್ ಕೊಂಕಣಿ GSB ಕೊಂಕಣಿ ಗೋವಾ ಕೊಂಕಣಿ ಕಾರವಾರ ಇಂಚ ಅವು ಕೊಂಕಣಿ ಪೂರ ಭಾಷೆ ಇದೆ ಅವನ ಭಾಷೆ ಬೈಜಿ ಮಲ್ಪನ ಇಂಚ ಆಡ್ಬೇಕ ಇಂಚ ಮಲ್ಪನು ಕತೆ ಬರ ಮಲ್ಪ ಇಂಚ ರೆಡಿ ಅದಾಗ ನಾಗೇಂದ್ರ ಕಾಮತ್ ಬ್ಯಾಂಗ್ಳೂರ್ ಪ್ರೊಡ್ಯೂಸರ್ ಆರು ಅಧ್ಯಕ್ಷರಾದಿತ್ಯರಾಯ್ತು ಕೊಂಕಣಿನ ಆರು ಅಪ್ರೋಚ್ ಮಾಡ್ತದೆ ಇಂಚ ಇಂಚ ಮಾಡ್ತದೆ ಅರೆಗ್ಲ ಇಂಟ್ರೆಸ್ಟ್ ಮಲ್ಪೊಡೋದು ಇತ್ತು ಜರ ಗೊತ್ತು ಆಡ್ ಪಕ್ಕ ಆಡು ಓಕೆ ಆಡು ಮಲ್ಪುಗ ಕೊಂಕಣಿ ಇಂಚ ಮಲ್ಲ ಬಜೆಟ್ ಮಲ್ಪರ ಕೊಂಕಣಿಗೆ ಇದು ಐತೆ ಏತ್ ಲಿಮಿಟೇಷನ್ಸ್ ಲ್ಯಾಂಗ್ವೇಜ್ ಇದು ಏತ್ ಜನ ಉಳ್ಳಿ ರೈಟ್ ಆಡಿಯನ್ಸ್ 1 ಲಕ್ಷ ಜನ ಇದ್ದಾರೆ ಆಲ್ ಓವರ್ ಇಂಡಿಯಾಡ ವರ್ಲ್ಡ್ ಇದ್ದಾರೆ 1 ಲಕ್ಷ ಜನ ಸ್ವಲ್ಪ ಸಾವಿರ ಜನ ಇದ್ದಾರೆ ಅಟ್ಲ ಉಲ್ಲರಗೆ ಗೊತ್ತುಜಿ ಆಯ್ತು 1 ಲಕ್ಷದ ಉಲ್ಲ ಪಾಪ್ಯುಲೇಷನ್ ಟೋಟಲ್ ಬಟ್ ಏತ್ ಬಜೆಟ್ ಮಂತರ ಆತು ಒಂತೆ ಪಾಪ್ಯುಲೇಷನ್ ಏನಿಕಲ್ ಸಿನಿಮಾ ಮನ್ಪುನ ಬಾರಿ ಡೇರಿಂಗ್ ದ ವಿಷಯ ಮಾರೆ ಫಸ್ಟ್ ಕೇಂದ್ರ ಏತ್ ಬಜೆಟ್ ಇಂಚ ಮಾಡ್ತಾನು ನಡುಕ ಅವೇ ಎಲ್ಲ ಎಣ್ಣೆ ಒಂದು 25 ಇತ್ತು ಇಲ್ಲ ಜಾಸ್ತಿ ಆಗ್ತದೆ 20 ಲಕ್ಷ ನಡುಕ ಅವೇ ಆರ್ಲ ಪಂಡರೆ ಒಂಜಿ ಮಲ್ತಿ ಬೊಕ್ಕ ಎಡ್ಡೆನೆ ಮಲ್ಪೊಡಂದು 25 ಲಕ್ಷ ನಾರ್ಮಲ್ ಬರ್ತಾನ ಆತು ಮಲ್ಲ ಔಟ್ಪುಟ್ದಲ್ಲ ಕೊರಿಯರ್ ಆವಂದು ಮಲ್ಲ ಕ್ಯಾಮರಾ ಬಾಡ್ರೆ ಆವಂದು ನಡುಕ ಪಂಡರೆ ಪಿಕ್ಚರ್ ಎಡ್ಡೆ ಅವಳು ಬಜೆಟ್ ಏತನಲ್ಲ ಮಲ್ಲ ಓಕೆ ಅವೇ ಒಂಜಿ 35-40 ಮುಟ ಮಲ್ಪುಗ ಐಟ್ಲ 40 ಪಾಂಡಲೆ ಬರ್ಪುಜಿ ಬೇಕಂಡೆ ಒಂದು ರಿಕವರಿ ಕಷ್ಟ ಅಂದ ಏನಂತ ಪಂಡೆ ಪ್ಲಾನ್ ಮಾಡ್ದೆ ಒಂಜಿ 40 ಮಲ್ಪುಗ ರಡ್ಡು ಮಲ್ಪುಗ ಮಂಡೆ ಕೊಂಕಣಿಲ ಮಲ್ಪುಗ ಕನ್ನಡ ಅರೆ ಖುಷಿ ಅಣ್ಣ ಒಂದು ರಡ್ಡು ಸಿನಿಮಾ ಒಂಜೆ ಕಾಸದ ಸ್ಟಾರ್ಟ್ ಮಾಡ್ತಾ ಅವಲ ಐತಲ್ಲ ಒಂಜಿ ಪ್ರಾಬ್ಲಮ್ ಆಂಡ್ ಅಂಡ ಒಂಜಿ ಸ್ಟಾರ್ಟ್ ಮಾಡ್ತಾ ಮುಹೂರ್ತ ಪುರ ಸ್ಟಾರ್ಟ್ ಮಾಡ್ತಾ ಒಂಜಿ 2 ದಿನ ಶೂಟ್ ಮಾಡ್ತಾ ಒಂಜಿ ಬ್ರೇಕ್ ಕೊರಿಯ ಆಡ್ಬೇಕು ಸಿನಿಮಾ ದುಂಪು ಏನಿಚ್ಚಿ ಅಂಡ ಒಂಚೂರು ಏನನ್ನ ಪ್ರಾಬ್ಲಮ್ ಫೈನಾನ್ಷಿಯಲ್ ಐತಾ ಒಂಜಿ ಉಂಟು ಮೂಜಿ ವರ್ಷ ಆಯ್ತು ಕೂಡ ಸ್ಟಾರ್ಟ್ ಆಯ್ತು ಫಸ್ಟ್ ಏತ್ನೇ ವರ್ಷ ಸ್ಟಾರ್ಟ್ ಮಾಡ್ತೀನಿ 2019 ಓಕೆ ಮಲ ಬೊಕ್ಕ ಅವೇ ವರ್ಷ ಅವು ಬೊಕ್ಕ ಕೂಡ ಸ್ಟಾರ್ಟ್ ಆಯ್ತು 2022 ಲಾಸ್ಟ್ ಆಡ್ಬೇಕು ಸ್ಟಾರ್ಟ್ ಆಂಡ್ ಅವೇ ಕಂಪ್ಲೀಟ್ ಮಲ್ತ ಫುಲ್ ಶೂಟ್ ಮಲ್ತ ಪೂರ ಪಂಡ ಹೆಂಗಂದ್ರೆ ಟೆಕ್ನಿಕಲ್ ಟೀಮ್ ಇತ್ತು ಮತ್ತೆ ಅವೇ ಟೀಮ್ ಗೋಲ್ಮಾಲ್ ಟೀಮ್ ಸುನಾದ ಗೌತಮ್ ಸಿನಿಮಾಟೋಗ್ರಫಿ ಪ್ಲಸ್ ಮ್ಯೂಸಿಕ್ ಪ್ಲೇ ಡೈಲಾಗ್ ಡೈರೆಕ್ಷನ್ ಬರೀ ಎಲ್ಲ ಆಡ್ಬೇಕು ಎಡ್ಡ ಕ್ವಾಲಿಟಿ ಮಲ್ತ ಸಿನಿಮಾ ಅವೇ 42 ಲಕ್ಷ ಸಿನಿಮಾ ಮುಗಿಯ ಒಂಜತ್ತು 2 ಸಿನಿಮಾ ಮುಗಿ 2 ಭಾಷೆ ಬೇತೆ ಸಿನಿಮಾ ಬಂತದೆ ಒಂಜೆ ಸಿನಿಮಾ ಡಬ್ಬಿಂಗ್ ಹತ್ತದು ಟೇಕ್ ದಿತ್ತಂದಿನ ಡಬಲ್ ಟೇಕ್ ಅವಳ ರೀಮೇಕ್ ಲ ಹತ್ತವು ಕ್ಲೈಮ್ಯಾಕ್ಸ್ ಬೇತೆ ಉಂಟು 2 ಸ್ಟೋರಿ ಬೇತೆ ಉಂಟು ಇದು ಕೊಂಕಣಿ ಹಿಡಿದು ಅವೇ ಇರು ಎಕ್ಸ್ಪೆಕ್ಟ್ ಮಲ್ಪರ ಸಾಧ್ಯ ಇಚ್ಚಿ ಕ್ಲೈಮ್ಯಾಕ್ಸ್ ಎಂದು ಬೇತೇನೆ ಇರು ತೂತಿನ ಸುಮಾರು ಸೀನ್ ಕೊಂಕಣಿ ಹೋಗು ಇಜ್ಜಿ ಅವು ಕನ್ನಡ ಉಂಟು ಕೊಂಕಣಿ ಕೆಲವು ಸೀನ್ ಇಜ್ಜಿ ರೈಟ್ ಅವು ಇತ್ತೆ ಡಬ್ಬಿಂಗ್ ಆದ ಮ್ಯೂಸಿಕ್ ಉಂಟು ಸಿನಿಮಾ ಬರ್ಪಿನ ವರ್ಷಕ್ಕೆ ಬರು ಬರ್ಕೊಂಡು ಇತ್ತೆ ಸೆನ್ಸರ್ ಪೋಡು ಜನವರಿ ಸೆನ್ಸರ್ ಪೋ ಕನ್ನಡ ವರ್ಷನ ಕನ್ನಡ ವರ್ಷ ಅಂಚ 45 ಲಕ್ಷ
ಮೂವಿ ಮಲ್ದ ಪಂಡ್ರ ಬಲ್ಲಿಗೆ ಬಜೆಟ್ ಏನ್ ಪಂಪೆ ಆ ಥಿಯೇಟರ್ ಅಡ್ಡು ಪಿಕ್ಚರ್ ಮಂತದಾರ ಏರ್ಲ ನಂಬುಜಾರ ಮಾತ್ರ ಸುಮಾರು ಜನ ಕೊಂಕಣಿ ಒಂಜಿ ರಿಲೀಸ್ ನಮ್ಮನ್ನ ಸಂದೀಪ್ ಕಾಮತ್ ಕಾಪುದಾರ ಅಂದ ಗೊತ್ತಣ್ಣ ಎತ್ತ ಪ್ರಶಂಸದ 6 ಬತ್ತಿದ್ದಾರೆ ಸ್ಟಾರ್ಟ್ ಮಣಿಬೆಟ್ಟು ನೆಕ್ ಪ್ರೀಮಿಯರ್ಗೆ ಮಣಿಪಾಲಡ ಎಂಚ ಮೂವಿ ತೂಯರು ಖುಷಿ ಏತ್ ಬಜೆಟ್ ಆದಿತ್ತು ಯಾವಂಡ ಈರೆಗೆ ಏತ್ ತೋಜೊಂದು ಹಾಕೊಂಡ್ರೆ ಒಂಜಿ ಕೋಟಿ ಮಿತ್ತು ಒಂದು ಭಾರಿ ಖುಷಿ ಈ ಕ್ವಾಲಿಟಿ ಕೋಟಿ ಅಂಡೆ ತತ್ತು ಮಾರಿ ಈ ಟೈಮ್ ಇಂಚಿನ ಅದು ಒಂಜಿ ಹತ್ತು 2 ಸಿನಿಮಾ ಹೊಂಡೆ ಇಟ್ಟು ಭಯಂಕರ ಭಾರಿ ಖುಷಿ ಆಗ್ತದೆ ಅಂಚ 2 ಮೂವಿಲ ಮುಖ್ಯ ಅವೇ ಇತ್ತು ತುಳು ಸಿನಿಮಾ ಮಲ್ಪೊಡೊಂದು ಇಲ್ಲೇ ಪಂಡದೆ ಸ್ಕ್ರಿಪ್ಟ್ ರೆಡಿ ಉಂಡು ಕತೆ ರೆಡಿ ಉಂಡು ಪೂರ ರೆಡಿ ಮಲ್ಪೊಲಿ ಧೈರ್ಯ ಎತ್ತಿನ ಮಲ್ಪೊಲಿ ದಯಪಂಡ ಫಸ್ಟ್ ದ ಅಂಚಾಂಡಲ ಮೂವಿ ಸೆಕೆಂಡ್ ದ ಸಕ್ಸಸ್ ಕೊಡ್ತೆ ಖುಷಿ ಉಂಟು ಪಂಡ ಫಸ್ಟ್ ಗೆ ಏನ್ ನಮ್ಮ ದಾದ ತಪ್ಪು ಮಲ್ದ ಪೂರ ಅವೇನು ಮಲ್ಪ ಅಂದ್ರೆ ಬೇತೇನೆ ಮಲ್ತ ಅಂದಾಗ ಮೂವಿ ಸಕ್ಸಸ್ ಆಂಡ ಆ ಪ್ಯಾಟ್ ಅವು ಅನುಭವ ಹೆಂಗಿಂದ ಆಯ್ನಾತು ಬೇಗ ಇರ್ನ ಹೊಸ ಸಿನಿಮಾ ಸೆಟ್ 2 ನಾನು ಶುಭಾಶಯ ಕೋರುವೆ ಅಂಜನಿತ ಒಂಜಿ ಕಲಾವಿದನ ಜೀವನ ಬಣ್ಣಂಡ ಇರ್ನ ದಿನಚರಿ ಎಂಚ ಒಪ್ಪುಂಡು ಸರ್ ದಿನಚರಿ ಪಂಡ ಇತ್ತೆ ಬೇತೆ ಐತೆ ನಾಟಕ ಪ್ರಯತ್ನಗ ಅವೇ ಬೈಯಗ್ ಪೋಪ ಪಗಡಿ ಜಪ್ಪ ಅಂಚಿದಿನ ಇಚ್ಚಿಂದಂಡಲ ನಾರ್ಮಲ್ ಕಾಂಡೆ ಎಕ್ಸಸೈಸ್ ಮಲ್ಪನ ಅವು ಎಡ್ಬುಕ್ಕ ಒಡೆಗಂಡ ಪೋರೆ ನಾನು ಇರ್ನ ಮಲ್ಲ ಬಾಡಿ ಟ್ರಾನ್ಸ್ಫಾರ್ಮೇಶನ್ ಒಂಜಿ ಓದಿತ್ತೆ ಏತ ಕೆಜಿ ಇತ್ತಿನಾರು ಇಲ್ಲ ಡೀರೆ ವರ್ಕೌಟ್ ಮಂತದ ಒಂಜಿ ಇರ್ನ ಇಡೀ ಏತ ಕೆಜಿ ಡೌನ್ ಮಂತಾರೆ 32 kg ಇಲ್ಲ ವರ್ಕೌಟ್ ಮಂತದೆ ಜಿಮ್ ಬಂದಿತ್ತೆ ಇತ್ತೆ ಹೋಗುದು ಯಾಕೆ ಮೂಲೆ ಮಲ್ಕೊಂಡ್ರೆ ಡಂಬಲ್ಸ್ ಟ್ರೆಡ್ಮಿಲ್ ಬೊಕ್ಕ ಡಯಟ್ ಮೇ ಕಮ್ಮಿ ಮಾಡಿ 30 kg ದುಂಬುದಾಗಲಿ ಕೆಲವರಿಗೆ ಗೊತ್ತಾಗುತ್ತೆ ಇದು ಇರ್ನ ಈ ರಂಗಭೂಮಿದ ಜೀವನ ಇರ್ನ ಫ್ಯಾಮಿಲಿದ ಪಾತ್ರ ಎಂಚ ಉಂಡು ಅಕಲ್ನ ಸಪೋರ್ಟ್ ಆವಡ್ ಅಕಲ್ನ ಎಂಚ ಉಂಡು ಒಂದು ಮಾತರ ಸಪೋರ್ಟ್ ಉಂಟು ಎನ್ನ ಅಮ್ಮ ಉಪ್ಪ ಇತ್ತೆ ಮೂರು ಇಲ್ಲಡವಿಲ್ಲ ಮಿಸ್ಸಸ್ ಪೂರ ಮಾತರ ಸಪೋರ್ಟ್ ಬೊಕ್ಕ ಮೆಗ್ಗನಕುಲು ಎನ್ನ 2 ಜನ ಒಂದೇ ಫ್ಯಾಮಿಲಿ ಒಟ್ಟಿಗೆ ಉಳ್ಳ ಕೂಡು ಕುಟುಂಬ 2 ಜನ ಮೆಗ್ಗನಕುಲು ಮೆಗ್ಗಿ ಮಿಸ್ಸಸ್ ಮೆಗ್ಗನಕುಲು ಒಟ್ಟಿಗೆ ಅಂಚೆತ ಒಟ್ಟಿಗೆ ಕೂಡು ಕುಟುಂಬ ಜೀವನ ಸಪೋರ್ಟ್ ಉಂಟು ನಾಟಕ ಮೂವಿಗ ಮಾತೆಲ್ಲ ಸಪೋರ್ಟ್ ಪೂರಕ್ಕೆ ಏನೊಂದು ಬತ್ತೆ ಇರ್ನ ವೈಯಕ್ತಿಕ ಜೀವನದ ಏನದಿಜಿ ಮದಿಮೆ ಏ ಪಾಂಡಿ ಇರ್ನ ವಾ ಏತನೆ ಇಸವಿಡಾಂಡ್ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಲವ್ ವಿತ್ ಅರೇಂಜ್ 2015 ಇಸಿಡ ಜ್ಯೋತಿ ಸೋಷಿಯಲ್ ಮೀಡಿಯಾ ಪೂರ ನೆಂಕ್ಲು ಒಲ್ಲ ಇರ್ನ ಫೋಟೋಸ್ ಅವಡು ಮದ್ಮೆದ ಒಲ್ಲ ತೂತಿಜ ಅಂಚೆ ಅದಕ್ಕೆ ಏಂಡಿನಿ 2015 ರಮಣನ ನೆಕ್ಸ್ಟ್ ದ ಜರ್ನಿದ ಆಲೋಚನೆ ಎಂಚೈತೆ ಒಂದಿತ್ತ ಕತೆ ರೆಡಿ ಮಂತ್ ದೀತಾರೆ ಫ್ಯೂಚರ್ ಪ್ಲಾನ್ಸ್ ದಂಡಲ್ಲ ಉಂಡ ಫ್ಯೂಚರ್ ಪ್ಲಾನ್ ಮಸ್ತ್ ಉಂಡು ಅಂಡ ಯಾನ್ ದಾದ ಉಂಡ ಪ್ರಯತ್ನ ಮಲ್ಪೆ ಅಂಡ ಅದೃಷ್ಟ ಬೋಡು ಒಂಜಿ ಪ್ರಯತ್ನ 1% ಇತ್ತನಲ್ಲ ಆ ಟ್ಯಾಲೆಂಟ್ 1% ಇತ್ತನಲ್ಲ ಅದೃಷ್ಟ ಸ್ವಲ್ಪ 90% ಎನ್ನ ಕೆಲವರ ಗೊತ್ತಿದೆ ಎನ್ನ ಎಂಕ ಅಂಚ ಆತ ನಾನು ಸ್ವಲ್ಪ 30% ಅದೃಷ್ಟ ಇತ್ತಲ್ಲ 1% ಟ್ಯಾಲೆಂಟ್ ಇತ್ತನಲ್ಲ ರೈಸೋಲಿ ಪಕ್ಕ ಮೂವಿ ಇದೆಲ್ಲ ಅಂಚೆನೆ ಸುಮಾರು ಮೂವಿ ಮಲ್ತೇನೆ ಈಗ ತುಳು ಮೂವಿ ಕೆಲವರಿಗೆ ಅದು ಯಾನ್ಲೈತ ಅವೇನಕ್ಕೆ ಏನ್ರಿ ಇದು ಸ್ಟೇಜ್ಡ್ ಈತ್ ಶೋಸ್ ಮಂತದಾರು ಇರ್ದಕ್ಕ ರಂಗಭೂಮಿ ಹಿಡಿದು ನಟನೆ ಮಂತದಾರು ತುಳು ಸಿನಿಮಾ ರಮಣಂದ್ರ ದೈಲೆ ಪೂಜಾರಿ ಯಾರ್ಲ ಅವೇ ಗೊತ್ತು ಜಂಕ್ ಎಂಕ್ ಲವ್ ಯಕ್ಷ ಪ್ರಶ್ನೆ ಮಸ್ತ್ ಜನಗೆ ದಯ ಮಾರೆ ತುಳು ಮಲ್ಪೆ ಏನ್ ಬಂದೆ ಇದೆತ್ತನ ಮಲ್ಪಲ್ಲ ಎಂಕುಲಾದಿ ಮಲ್ಪೆ ಅಂದ ಅಂದಪ್ಪ ಅಂದ
ಬೊಕ್ಕ ಕೆಲವು ಜನ ಪಂಡರು ಒಂದು ಡೈರೆಕ್ಟರ್ ಮಾರೆ ಇದೊಂದು ಸಿನಿಮಾ ಮಂತನ ನಿರ್ದೇಶಕರನ್ನ ಪಟ್ಟ ಫಿಕ್ಸ್ ಫಿಕ್ಸ್ ಡೈರೆಕ್ಟರ್ ಆರು ಪನ್ನೆಗೆ ಏನಿದ್ದಾರೆ ಒಂದು ಹೊಸತ್ತು ಮಾರೆ ಆರು ಪನ್ನೆಗೆ ಪಿಕ್ಚರ್ ಒಂದೆರಗೆ ಊಹಾಪೋಹಗಳು ಡೈರೆಕ್ಟ್ ಮೂವಿ ಪಿಕ್ಚರ್ ಅದು ಮಲ್ದೆ ಅಪ್ಪ ನಾಲ್ಕನ್ನ ಥಿಂಕಿಂಗ್ ಅಂತ ಮೂವಿ ಪಿಕ್ಚರ್ ಒಂದು ಕೆಲವರು ಸೈಡ್ದಲ್ಲಿ ಪನ್ಪೇರ ಆಕೆ ಬುಕ್ ಪೇಮೆಂಟ್ ಕಂಡ ಒಟ್ಟಿಪ್ಪು ಅಕುಲಕುಲೆ ಏನಡ ಒಂಜಿ ನರವನಿಗೆ ಏನಿದೆ ಇದು ಮಲ್ಪುವರ ಏನು ಪೇಮೆಂಟ್ ಇರ್ಲಿಕ್ಕೆ ಅಕುಲ ಏನು ಬುಕ್ ಅರೆ ಗಾಡಿ ಕಡಬಹುದು ಯಾನಿಗೆ ಅದು ಪಂಡೆರಡು ಬಸ್ಸಲ್ಲಿ ಹೋಗ್ತೇನೆ ನಡ್ತಂದು ಏನಡಕ್ಕೇನಂದೆ ಪೇಮೆಂಟ್ ಎಂಚ ಗೊತ್ತಿದ್ದೆವು ಉದಾಹರಣೆ ಅಂಚ ಇಪ್ಪರೆ ಪಂಡ ಒರಿ ಪಂತಿರತ್ತೆ ಕರೆಕ್ಟ್ ಕರೆಕ್ಟ್ ಅಂಚ ಚಾನ್ಸ್ ಸಿಕ್ಕದು ಇಪ್ಪರೆ ಇಜ್ಜಿ ಬೊಕ್ಕ ಹೂ ಪಾತ್ರ ಹೂ ಕೊರಂದಲ್ಲ ಮನ್ಪೆ ಒಂದೇ ದಯವಂಡ ಅಕ್ಕಲಿಗೆ ಎನ್ನ ವಿಲನ್ ರೋಲ್ ತೂತೆರಜ್ಜಿ ಗೊತ್ತಿಜ್ಜಿ ಮಸ್ತ್ ಜನ ಕಮ್ಮಿ ಜನ ತೂದು ಪೆರಿಜ್ಜಿ ಕಾಮಿಡಿ ರೋಲ್ ಮಲ್ಪುಂಡು ಅಂಚಲ್ಲಿ ಇಪ್ಪರೆ ಚಾನ್ಸ್ ಓಶಿತ್ ಈ ಇಂಟರ್ವ್ಯೂ ಹೇಳಿದಾಗ ಸುಮಾರು ಜನಕ್ಕೆ ಏನಿರು ಗೋಲ್ಮಾಲ್ ಪಿಕ್ಚರ್ ಓಂಡಣ್ಣ ಎಂಕುಲು ಎಂಚ ತೂಪೇನಿ ಇಂದಾದ ಅನ್ಪಾರು ಗೋಲ್ಮಾಲ್ ಪಿಕ್ಚರ್ ಉಂಡು ಅಂಚನೆ ಉಂಡು ಅತ ದಯಗ ಓಲ್ಲ ಸೇಲ್ ಆತಜಿ ಟೆಲಿವಿಷನ್ ರೈಟ್ಸ್ ಟಿವಿ ರೈಟ್ಸ್ OTT ಅತನ ಯೂಟ್ಯೂಬ್ ಹೌದಾದ ಬಂಡ ಪ್ರಾಬ್ಲಮ್ ಬಂಡ ಪ್ರೊಡ್ಯೂಸರ್ ನಾಗ ಪ್ರಾಬ್ಲಮ್ ಆತ ರಡ್ಡು ಜನ ಪ್ರೊಡ್ಯೂಸರ್ ಐತಿ ಅವು ಅಕನ ಉಲ್ಲ ಎಂಚಿನ ಪ್ರಾಬ್ಲಮ್ ಅದ ಅಂಚ ಎಡ್ಡೆ ಸಿನಿಮಾ ಐತಿದ ಮಸ್ತ್ ದಟ್ ಇರಡಕ್ಕೆ ಎಂದು ಜೇರ ಪಬ್ಲಿಕ್ ಏರ್ಲ ಓಲ್ಲ ತುಯ್ಯರಿಜ್ಜತೆ ಅತಿ ಎರಡು OTT ದ ಕುಲ್ಲ ಮುಕುಲ್ಲ ಮಸ್ತ್ ಜನ ಫೋನ್ ಮಾಡ್ತೀನಿ ಕೊರ್ಪರ ಮಾರಿ ಯಾನೆ ಒಂಜಿ ಮೂಸಲ ಅಪ್ರೋಚ್ ಮಂತೆನ ಅದಿರ ಅಂದ್ ಎನ್ನತನ ಕೊರ್ತುಲಿ ಇರ್ನ ಕತೆ ಮಾತ್ರ ಕೊರ್ಪನ ಕೊರಲಿ ಏನಡ ಕಂಟೆಂಟ್ ಏನಡನೆ ಉಂಡು ಅಕಡೆ ಎರಡಲ್ಲ ಕಂಟೆಂಟ್ ಇದ್ದಿ ಯಾನ್ ಕೊರಲಿ ಎಲ್ಲೇ ಆಯ್ತಾ ಅಕ್ಕು ಕಂಪ್ಲೇಂಟ್ ಮಾಡ್ತಂದ ಅವ ಲೀಗಲ್ ಪೋಪುಂಡು ಅಂದಂದ ಅವು ಪೂರ ದಾಯಿಗೆ ಕೊಕ್ಕಡೆ ಕಂಟೆಂಟ್ ಅಕಡೆ ರೆಡ್ಡಿ ಜಂಟ ಎರಡಲ್ಲ ಇದ್ದಿ ಕಂಟೆಂಟ್ ಪ್ರೊಡ್ಯೂಸರ್ ಏನಡ ಉಂಡು ಎತ್ತಿ ಎಂಕೇನಲ್ಲ ಮಲ್ಪೋಯ್ ಅಂಡ ಪೊಕ್ಕಡೆ ಬೊಡ್ಚಿ ಅಕುಲಾದೆ ಒತ್ತೊಂದು ಕೊರಿಯರ್ ಎಡ್ಡೆ ಅನ್ನ ಮಸ್ತ್ ಎಡ್ಡೆ ಮೂವಿ ಅವು ಈ ಟೈಮ್ಗಳು ಅವು ಕ್ವಾಲಿಟಿ ಅಂಚಿತ ಮೂವಿ ಬೈಜಿನ ಇನ್ನೂ ಅಂದಪ್ಪ ಅಂದ ಮೇಕಿಂಗ್ ವೈಸ್ ಕ್ವಾಲಿಟಿ ಅವಾರ್ಡ್ ಲೈಟಿಂಗ್ ಅವಾರ್ಡ್ ಆಯ್ತು ಮ್ಯೂಸಿಕ್ ಅವಾರ್ಡ್ ಎಡ್ಡೆ ಮಲ್ಲೆ DI ಯೂನಿಫೈಡ್ ಮೀಡಿಯಾ ಮಲ್ಲೆ ಮಲ್ಲ ಕಂಪನಿ ಅಂದಪ್ಪ ಅಂದ DI ಹಾಗೆ ಸೊ ಮ್ಯೂಸಿಕ್ ಒಂದು ಮಿಕ್ಸಿಂಗ್ ಪೂರ ಚೆನ್ನೈ ಮಾಡ್ದ ಸೌಂಡ್ ಎಫೆಕ್ಟ್ಸ್ ಪೂರ ಚೆನ್ನೈ ಮಾಡ್ದ ಎಡ್ಡೆ ಕ್ವಾಲಿಟಿ ತೂಕ ನೆಕ್ಸ್ಟ್ ಇರುತ್ತೆ ಬರು ಧೈರ್ಯ ಒಂಜಿ 2 ತಿಂಗಳು ಸಾಲು ಆವು ಒಂದೆನ್ನುವೆ ಬರು ಇದಿರ್ನ ರಂಗಭೂಮಿದ ಜೀವನಾಡು ಓವಾಂಡಲ್ಲ ಮದಪೆರ ಆವಂದಿನಂಚಿನ ದಿನ ಉಂಡ ಮದಪೆರ ಆವಂದಿನ ದಿನ ಅವೇ ಪ್ರೈಸ್ ಬರೋದಿಕ್ಕೆ ನೆಕ್ಸ್ಟ್ ಕೊಂಚ ಇಂಚಲ ಒಂಜಿ ಪಾತೆರ ಕೇಂಡ ಎಂಜಿನ ಬಂದಾಗ ಒಂಜೇ ತಂಡದ 4 ಕಲಾವಿದರ್ನಕ್ಲಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದಿನ ಸುರುತ ಸಲ್ಲನ ಅಂತದೆ ಎಂಗ 4 ಜನಕ್ಕೆ ಬೈದಿನ ಎಂಕ್ ಸುನಿಲ್ಗೆ ಮುನಿಯಲ್ಲಿಗೆ ವಸಂತ್ ಮುನಿಯಲ್ಲಿಗೆ ಸುಜಿತ್ ನಿಟ್ಟೆಗೆ ಕೂಡ ಅಚ್ಯುತ್ 6 ಬಿಡುದು ಅರೆಗ್ಲ ದಿಕ್ಕ ಬೊಕ್ಕ 6 ಉಡುಪಿ ಜಿಲ್ಲೆದವರ 6 ಮಾರ್ನಾಡ್ 6 ಒಂದು ಬರ್ತೀನಿ ದಕ್ಷಿಣ ಕನ್ನಡ ಅರೆಗ್ಲ ಬೈದ ಅಂದರೆಗೆ ಪೋಯಿಸಲ ನಾಡಿದ ಮುಂಚಲ ಬೈತಂದು ಮುಂಚ ಅವನಿಗೆ ಖುಷಿ 4 ಜನಕ್ಕೆ ಟೀಮ್ ಇತ್ತಿನ 4 ಜನ ಅಲ್ಲ 4 ಜನಕ್ಕೆಲ್ಲ ರಾಜ್ಯೋತ್ಸವ ಬೈದ ಜಿಲ್ಲಾ ರಾಜ್ಯೋತ್ಸವ ಇತ್ತೆ ನಿಖಲ್ನ ತಂಡದ ನೆಕ್ಸ್ಟ್ ನಾಟಕ ಎಕ್ಸ್ಪೆಕ್ಟ್ ಮನ್ಪೊಲಿ ಬಂದಂಡ ಈ ಬರ್ಪಿ 2025 ಸ್ಪೆಷಲ್ ಬರೆಯೊಂದು ಉಲ್ಲಾರ ಬರೆದ ಆತನೇ ಕಂಪ್ಲೀಟ್ ಆಗಂಡು ಅವೇ ಇತ್ತೆ ಶೋ ಮಲ್ಪುಡ 2025 ಮಲ್ಪುಡ ಒಂದಿತ್ತು ದಯಪಂಡ ಇತ್ತೆ ನೆಕ್ಸ್ಟ್ ಮಂತ್ ಸೀಸನ್ ತಿಕ್ಕುಜಿ ಹಂಗಲ್ಲೇ 2 ತಿಂಗಳು ತಿಕ್ಕು ಆ ಸೈಡ್ ಬುಕ್ಕಿಂಗ್ ಆಪುಜಿ ಇಂಚ 25 ಮಲ್ಪುಲಿ ಸೆಪ್ಟೆಂಬರ್ ಅಕ್ಟೋಬರ್ ಆ ಟೈಮ್ ಮಲ್ತಲ್ಲ ತೂಟ್ ಇತ್ತೆ ಸೀಸನ್ ಎಂಚ ಒಪ್ಪುಂಡಿಕಲ್ಲ ಶೆಡ್ಯೂಲ್ ಮಾತ ಫುಲ್ ಬಿಸಿ ಒಪ್ಪುಂಡ ಈ ಜಂಚದಲ್ಲ ಇಜ್ಜಿ ಎಂಕಲೆ ಪಂಡೆಂಗಲ ಇತ್ತೆ ಇಪ್ಪು ಪಂಡ ಕಾಮಿಡಿ ಒಂದು ಟೀಮ್ ಮಾಡ್ತದೆ ಅಂಚದ ಕಮ್ಮಿ ಇಪ್ಪುಂಡು ಶೋ ಇಪ್ಪುಂಡು 4 ಇಂಚ ಇಪ್ಪುಂಡು ಅಂದ್ರೆ ಇದು ನಮ್ಮ ಸಂದರ್ಶನದ ಒಂಜಿ ಕಡೆತ ಗಟ್ಟಡುಲ್ಲ
ಇರೆಗ್ ಏರೆಗಾಂಡಲ್ಲ ಸಾರಿ ಪನಿಯರಿತ್ತಂಡ ಅತನ ಏರೆಗಾಂಡಲ್ಲ ಥ್ಯಾಂಕ್ ಯು ಒಂದು ಪನಿಯರಿತ್ತಂಡ ಈ ನೇರ ಅದು ಪನೊಲಿ ಡೈರೆಕ್ಟ್ ಸಾರಿ ಪಂಡ ಈರೆಡ್ದು ಏರೆಗಾಂಡಲ್ಲ ಬೇಜಾರು ಆದಿತ್ತಂಡ ಅವು ಗೊತ್ತುಜಿ ಆದಿಪ್ಪರ ಚಾನ್ಸ್ ಉಂಟು ಏರೆಗಾಂಡ ಅವು ಏನಕ್ಕೆ ಏರು ಪುದರ್ ಬಂದು ಬಂತುಜಿ ಏನಾದ್ರು ಗೊತ್ತಿಪ್ಪಂದೆ ಗೊತ್ತಿತ್ತು ಆಗ್ತಿದ್ದು ತೋಯೋದು ಗೊತ್ತಿಪ್ಪಂದೆ ಏರೆಗಾಂಡಲ ಬೇಜಾರಾದಿತ್ತಂಡ ಮಸ್ತ್ ಸಾರಿ ಅಂಚ ಏನೊಂದು ಕಾಂಟ್ಯಾಕ್ಟ್ ಮಲ್ಪಲೆ ನಿಮಗೆ ಬೇಜಾರ ಆದಿತ್ತು ನನ್ನ ಸರಿ ಮನ್ಪಗ ಕುಲ್ದು ಪಾತಿರ್ದು ಅಂಚ ಥ್ಯಾಂಕ್ಸ್ ಬರೋಣ ಏನು ಇಲ್ಲದಕ್ಕೆ ಬೊಕ್ಕ ನನ್ನ ರಂಗಭೂಮಿಡು ಕೂಡ ಮಸ್ತ್ ಮೋಕೆ ಮಸ್ತ್ ಕಲಾಭಿಮಾನಿಲೆ ಅಭಿಮಾನಿಗಳು ನೋಡಿ ಕಲೆತ ಅಭಿಮಾನಿ ఇంకా ಅಭಿಮಾನಿ ಮಾತ್ರ ಇಲ್ಲ ಥ್ಯಾಂಕ್ಸ್ ಅಂಚನೆ ಸಿನಿಮಾಲ ಫಸ್ಟ್ ಸಿನಿಮಾಲ ಸೋಪಾದಿದೆ ಅದು ಒಂಜಿ ತೂತಿನ ಕುಲು ಎಡ್ಡೆ ಅಪ್ರಿಶಿಯೇಟ್ ಮಂತದಿರು ಮಾತ್ರ ಕೆಲವು ಕಾರಣ ನಡೆದು ಸೋತಿನಂತೆ ಜನಕ್ಲೆ ಹಿಡಿದು ಸೋಪ ಏನಂತೆ ಜನಕ್ಕೂ ಬಟ್ ಎನ್ನೊಂಜಿ ಕೆಪಿ ಬಾತಾರ ಇರ್ನ ಸುರುತ್ತ ಸಿನಿಮಾಡ್ ವಾವ ತಪ್ಪುಲ ಆತಂಡ ನನ್ನ ವಾ ಬರ್ಪುಣ ಸಿನಿಮಾಡ್ಲ ವಾವಂದಿಲಕ್ಕ ಇರೊಂಜಿ ತೂಲೆ ಅಂತ ಅದೇ ಪಂಡ ಇರೆಗ್ ಡೈರೆಕ್ಷನ್ ಎಡ್ಡೆ ಕೆಪಾಸಿಟಿ ಉಂಡು ರೈಟಿಂಗ್ ಸ್ಕಿಲ್ಸ್ ಉಂಡು ಎಡ್ಡೆ ಮೇಕಿಂಗ್ ಉಂಡು ಇರ್ನ ಸುರುತ್ತ ಸಿನಿಮಾ ತೂಯಿನ ಕುಲಿ ಏರ್ ಬೋರ್ಡ್ ಅಂಡಲ್ಲ ಬನ್ನುವೇರು ಬಟ್ ನನತ್ತ ಸಿನಿಮಾಡ್ ಇರ್ನ ಆಯ್ಕೆ ಒಂಜಿ ಎಡ್ಡೆ ನಿರ್ಮಾಪಕರು ಪ್ಯಾಷನೇಟ್ ನಿರ್ಮಾಪಕರು ಸ್ಟೋರಿ ರೆಡಿ ಉಂಡು ಪಂಡ ಅಕಲೆಗ್ ಸೂಟ್ ಆಂಡ ಸ್ಟೋರಿ ಕೇನಡ್ ಬೋರ್ಡ್ ಸ್ಕ್ರಿಪ್ಟ್ ಕೊರ್ಪೆ ಓದಡ್ ಓಕೆನಾ ಏತ್ ಬಜೆಟ್ ಇತ್ತೈಟ್ ಹಾಕೋನು ಅಕಲೆ ಕಂಪ್ಲೀಟ್ ಓಕೆ ಅಣ್ಣ ಮಾತ್ರ ಇದನ್ನು ಬುಡ್ಚಿ ಮಲ್ ಅಂಚ ಎಸ್ ಇರ್ನ ಕನತಲಕನೆ ಬರ್ಪಿನ ವರ್ಷನೇ ಒಂಜಿ ನಿರ್ಮಾಪಕರು ತಿಕ್ಕದು ಲೈಫ್ ಈಸ್ ಜಿಂಗಲ್ ಅಲ್ಲ ಐನದು ಬೇಗ ಸೆಟ್ ಏರಡು ಯಾನೊಂಜಿರೆಗ್ ಶುಭ ಹಾರೈಸೊಂದುಲ್ಲ ಅಂಚನೆ ನಮ್ಮ ಸಂದರ್ಶನದ ಕಡೆಕ್ ಇರ್ನ ಈತು ಪೂರ್ತು ಕೊರ್ದು ಎಂಕುಲು ಕುಡ್ಲಾಡದ ಕಾರ್ಕಳ ಮುಟ್ಟ ಬೈದ ಇರ್ನ ಟೈಮ್ ಕೊರ್ದು ಎಂಗ್ಲ ಇರಿಗಿಂದ ಅದನ್ನ ಶೆಡ್ಯೂಲ್ ಇತ್ತಂಡು ಅವೇ ನೀರು ಮುಂದೆ ಎದುರುಗು ಪಾರ್ದು ನಮಗೆ ಟೈಮ್ ಕೊರಿಯರ್ ಐಕೋಸ್ಕರ ಸ್ಪೆಷಲಿ ಥ್ಯಾಂಕ್ ಯು ಒಂದು ಪಂಪ ಪಂಡ ಎನ್ನ ಒಂದು ಇಂಚೆ ಇಂಟರ್ವ್ಯೂ ಪಂಡ ಫಸ್ಟ್ ಇಂಟರ್ವ್ಯೂ ಒಂದು ಏರ್ಲ ಇಂಚೆ ಕೇಂದಿದ್ದೀರ ಮೂವಿದ ಪ್ರಮಾಣದ ಎಂಕ್ಲು ಟಿವಿ ರಿಲೀಸ್ ದ ಟೈಮ್ ಅವು ಮೂವಿದ ಪರ್ಸನಲ್ ಅದು ಒಂದು ಫಸ್ಟ್ ಇಂಟರ್ವ್ಯೂ ಅಂಚ ಕೋಡೆ ಪನ್ನಗನೆ ಫೋನ್ ಮಾಡ್ತಾರೆ ಇಂಚ ಎಂಕ್ ಬೊಕ್ಕ ನಿಜವಾದ ಡಬ್ಬಿಂಗ್ ಚೇಂಜ್ ಮಲ್ಪರೆ ಆತಿದ್ದೆವು ಬೊಕ್ಕ ಫೋರ್ಸ್ಫುಲ್ಲಿ ಅನ್ ಚೇಂಜ್ ಮಲ್ದೆ ಪಂಡ ಕೂಡ ಒಂಜಿ ಒಂಜಿ ಫಸ್ಟ್ ದಾತೆ ಬೈದಿನ ಈರಾದೆ ಫೋನ್ ಯಾಂದಲ್ಲ ಏಡ ಕೇಂದ್ರ ಓಪನ್ ಅಂತ ಇಂಚೆ ಇಂಟರ್ವ್ಯೂ ಇದಲ್ಲ ಇದೊಂಟ ಕೇಂದ್ರ ಅಂಚಾದ ಬೈಜಲ್ಲ ಅಲ್ಲ ಗೊತ್ತಿದ್ವಿ ಇರಾದೆ ಫೋನ್ ಮಾಡಿ ಬಾರಿ ಖುಷಿ ಆದ ಕ್ಯಾನ್ ಕೂಡ ಏರಿಗ ಮಲ್ತೈತೆ ಇಂಚೆ ಡಬ್ಬಿಂಗ್ ಇತ್ತು ಕ್ಯಾನ್ಸಲ್ ಮಾಡ್ತಿದ್ದೆ ಅದಕ್ಕೋಸ್ಕರ ಮಸ್ತ್ ಥ್ಯಾಂಕ್ ಯು ಬೊಂಬಾಡ್ಸಿ ಥ್ಯಾಂಕ್ ಯು ಹೆಡ್ ಅವ್ರು ಮಸ್ತ್ 1 ಲಕ್ಷ ಸಬ್ಸ್ಕ್ರೈಬರ್ ಅಂಚಿ ಪೋವಂದುಲ್ಲ ಆಯ್ನದ್ ಬೇಗ ಆವಡ್ ಮಾತಿರ್ಲ ಮೇರ ಸೂರಜ್ ಮಂಗಳೂರು ಮೇರ್ನ ಬೊಂಬಾಡ್ ಸಿನಿಮಾ ಸಬ್ಸ್ಕ್ರೈಬ್ ಮಾಡ್ತಲೆ ಲೈಕ್ ಮಾಡ್ತಲೆ ಶೇರ್ ಮಾಡ್ತಲೆ ಮಸ್ತ್ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಎಸ್ ನಿಕುಲು ಈತ ಪುರ್ತು ತೂಯಿನಂಚಿನ ರಮಾನಂದ ನಾಯ್ಕ್ ಜೋಡು ರಸ್ತೆ ಮೇರ್ನ ಜೀವನದ ಕತೆ ವ್ಯತೆ ನಡತು ಬತ್ತಿನ ಸಾದಿ ಅರ್ನ ಲೈಫ್ ಸ್ಟೋರಿ ತೂಯರ್ ಖಂಡಿತ ಓದ್ಲ ನಿಕ್ಲಿಗೆ ವಿಡಿಯೋ ಇಷ್ಟ ಆದಿಪ್ಪುಂದು ಎನ್ನುವೆ ವಿಡಿಯೋ ಇಷ್ಟ ಆಡ ವಿಡಿಯೋ ಲೈಕ್ ಮನ್ಪ್ಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಯಾನ ನೆಕ್ಸ್ಟ್ ಎಪಿಸೋಡ್ ಕುಡಂಜಿ ಕಲಾವಿದರನೊಟ್ಟಿಗೆ ನಿಕ್ಲಿನ ಎದುರು ಬರ್ಪೆ ನಮಸ್ಕಾರ ಥ್ಯಾಂಕ್ ಯು ಸೊ ಮಚ್ ಟೇಕ್ ಕೇರ್ ಅಂಡ್ ಬಾಯ್ ಬಾಯ್